ಅಶೋಕ್ ಅನ್ನೆ ಹಾಯ್ ಅಕ್ಕ ಅಣ್ಣ, ಹಾಯ್ ಅಶೋಕ್ ಬ್ರದರ್. ಎಂಚಲ್ಲಾರು? ಅನಸೂಯ ಅಕ್ಕ ಬರ್ತೀರ? ಹಾಯ್ ಅಣ್ಣ ಅಕ್ಕ, ಹಾಯ್ ಹಾಯ್. ಎಂಚಲ್ಲಾರು ಅಶೋಕ್ ಅನ್ನೆ, ಅನಸೂಯ ಅಕ್ಕ ಪುರ? ಸ್ವಾಗತ ನಿಗ್ಲೆಗ್. ವನಸಾಂಡೆ ದಾದಾ ಸ್ಪೆಷಲ್? ಅನಸೂಯ ಅಕ್ಕ ಹಾಯ್ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಅನಸೂಯ ಅಕ್ಕಗ್ ಹಾಯ್ ಪಂಡೆರ್ ಅವೆ ಅಶೋಕ್ ಅನ್ನೆ. ದಾದಾ ಸ್ಪೆಷಲ್ ಇರೆಗ್? ಎಂಕ್ ಬಸಾಲೆ. ಅಶೋಕ್ ಅಣ್ಣ ಇರೆಗ್ ದಾದಾ ಸ್ಪೆಷಲ್? ಅನಸೂಯ ಅಕ್ಕಗ್ ದಾದಾ ಸ್ಪೆಷಲ್? ಎಂಕ್ ವೆಜ್ ಬಸಾಲೆ. ಎಂಕ್ಲೆಗ್ ಬಂಗುಡೆ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಅಂದೆ ಓ ಸೂಪರ್ ಬಂಗುಡೆ ಇರೆಗ್. ಒರ್ಂಬ ಜನ ಐಟುಡುಲ್ಲೆರ್. 15 ಜನ ಐಟುಡುಲ್ಲೆರ್. ಬನ್ನಿ ಗೈಸ್, ಯಾರಿದ್ದೀರಾ ನೋಡುವ, ಒಂದೊಂದು ಕಮೆಂಟ್ ಹಾಕಿ. ಅನಸೂಯ ಅಕ್ಕ ವನಸ್ ಮಲ್ತೊಂದು ಉಲ್ಲೆರ್ ಅಂದ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಅನುಷ್ಟಕ್ಕ ದೊರಪೋಯೆರ್. ಅನಸೂಯ ಅಕ್ಕ ವನಸ್ ಮಲ್ತೊಂದು ಇಜ್ಜಿ. ಲೈವ್ ಗು ಮುರಾನಿ ಕೋಡೆ ಲೈವ್ ಗು ಬತ್ತಿಜಾರೆ. ಅಂಚೂರು ಹಾಯ್ ಹುಷಾರಿಜ್ಜ. ಅಶೋಕ್ ಅಣ್ಣ, ಕಜಿಪು ಎಂಕ್ಲೆಗ್ ಕುಕ್ಕು ಸಾರ್ ಪನೊಂದುಲ್ಲೆರ್. ಓ ಸೂಪರ್ ಸರ್, ಒಣಸು ಬತ್ತಂಡ ಒಂದು ಕೋಡೆ ಕುಕ್ಕುಗೆ. ಮುರಾನಿ ಲೈವ್ ಇಜ್ಜಿ ಅನಸೂಯ ಅಕ್ಕ, ಲೈವ್ ಮಲ್ದಿಜ್ಜಿ. ಚೂರು ಹುಷಾರಿಜ್ಜಾಂಡ್ ಅಂಚಾದ್. ಬಲೆ ಬಲೆ ಜನಕುಲೆ, ಲೈಕ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. Thanks ಇರ್ ಪನ್ನೆಕ್. Thanks Ashok ಅಣ್ಣಗ್. ಇಂಚನೆ ಸಪೋರ್ಟ್ ಮನ್ಪ್ಲೆ. ಸೂಪರ್ ಅಕ್ಕ ವನಸುಗ್ ಬರ್ಪೆ ಪನೊಂದುಲ್ಲೆರ್. ವನಸುಗ್ ಬರೋಡೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಅನಸೂಯ ಅಕ್ಕಡವನಿಗೆ. ಆರ್ ಕುಕ್ಕು ಕಜಿಪಂಡೇರತ. ಕುಕ್ಕು ಕಜಿಪತೆ. ಅಂಚ ಕುಕ್ಕು ಬಾರಿ ಸಾರ್, ಕುಕ್ಕು ಸಾರ್ ಗೆರೆಗ್. ಬಾರಿ ಸೂಪರ್ದ ಕಜಿಪ್ಪು. ಕುಕ್ಕುಡು ಅಂತ ಜಾಸ್ತಿ ವನಸ್ ಮನ್ಪರ್ಲ ಆಪುಂಡು. ಅನಸೂಯ ಅಕ್ಕ ಅಂದೇ ಪನೊಂದುಲ್ಲೆರ್. ದಾನೆ ಎರೆಗ್ ಹುಷಾರಿಜ್ಜಾಂಡ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಎಂಕೊಂಚೂರು ಜ್ವರ ಇತ್ತುಂಡು ಯಾತೆ. ತರೆಬೇನೆ ಜ್ವರ. ಬೊಕ್ಕ ದಾಲೇಜಿ ಹುಷಾರುಲ್ಲೆ. ಆ ಚೂರು ಎಲ್ಲೆಲ್ಲಿ ಚೂಚೂರು ಇಪ್ಪುಂಡತೆ ಆತೆ. ಎಲ್ಲೆಲ್ಲಿ ಚುಚೂರು ಜ್ವರತೆ, ಮಲ್ಲ ಜ್ವರ ಇತ್ತು, ಕಿನ್ನಿ ಕಿನ್ನಿ ಜ್ವರ. ಅನಸೂಯ ಅಕ್ಕ ಜೋಕುಲು ದಾದ ಅನ್ಪೇರು? ಜ್ವರ ಇತ್ತೆ ಕಡಿಮೆ ಅಂಡೆ? ಓ ಕಡಿಮೆ ಆತುಂಡಿ. ಕಡಿಮೆ ಆಂಡ್. ಅಶೋಕ್ ಅಣ್ಣ ವನಸ್ ಮಲ್ತೊಂದು ಇಜ್ಜಿ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ವನಸ್ ಮಲ್ತೊಂದುಲ್ಲೆ ಪಂಡೆರತ್ತೆ, ವನಸ್ ಮಲ್ತೊಂದು ಇಜ್ಜಿ ಪನೊಂದುಲ್ಲೆರ್. ಅಶೋಕನ್ನ ಎದುರು ಪೋಯೆರ್. ಅಶೋಕ್ ಅಣ್ಣೆ ಬಂಗುಡೆ ತಿನ್ನೊಂದುಲ್ಲೆರ್. ಬಾರಿ ಆರ್ನ ಕಜಿಪುಲ ಸೂಪರ್ ಉಂಡಿಯಾ. ಮೀನತ್ತ ಅವಳ ಸೂಪರ್ ಕಜಿಪು. ಅಂದೆ ಕೆನೆ ಕೇನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಇತ್ತೆ ಸೌಖ್ಯ. ಸೌಖ್ಯ. ಅಂದೆ ಅನಸೂಯ ಅಕ್ಕ ಪಂಡೇರು ಅಶೋಕ್ ಅಣ್ಣೆ. ಓ ವನಸ್ ಮಲ್ಪೇರನ್ನ ಪನೊಂದುಲ್ಲೆರ್. ಓ ಜೋಕುಲು ವನಸ್ ಮಲ್ತೊಂದುಲ್ಲೆರ್. ವನಸ್ ಮಲ್ತೊಂದುಲ್ಲೆರ್ ಜೋಕುಲು. 12 ಜನ ಐಡಲ್ಲಿ. ಬಲೆ ವನಸ್ ಮಲ್ಪುಗ ಪನೊಂದುಲ್ಲೆರ್. ಓಕೆ ಓಕೆ, ಎಂಕಲ್ನ ವನಸ್ ಆಂಡತ್ತೆ. ಕುಕ್ಕು ಸಾರ್ ಕುಕ್ಕು ಪರಂದರ ಸ್ಟಾರ್ಟ್ ಆಯಿನಿ ಆತೆತ್ತೆ ಮೂಲ. ಎಂಕುಲು ಕಜಿಪ್ ಮಲ್ದಿಜ್ಜಿ ಮೂಲು. ಇತ್ತೆ ಸ್ಟಾರ್ಟ್ ಆಯಿನಿ ಆತೆ. ಅಂದೆ ಅನಸೂಯಕ್ಕ, ಒಂಜಿ ಪ್ಲೇಟ್ ಜಾಸ್ತಿ ಬಲಸ್ಲೆ ಅಕ್ಕ ಬರ್ಪೆ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅರೆ ಕುಕ್ಕು ಪಂಡ ಇಷ್ಟಾನ ಅಂದ್ ಅಶೋಕನ್ನ ಗತೆ. ಇತ್ತೆ ಪರಂದರ ಸ್ಟಾರ್ಟ್ ಆಯ್ನೆ ಆತೆ ಮಾರೆ ಮೂಲು ಕುಕ್ಕು. 7 ಜನ ಐಟೆಡ್ ಉಲ್ಲೆರ್. ಕಾಟ್ ಕುಕ್ಕ ಅನ್ಪನೊಂದುಲ್ಲೆರ್ ಅಶೋಕನ್ನೆ ಕೇನೊಂದುಲ್ಲೆರ್. ಇಲ್ಲಡ್ ಕಾಟ್ ಕುಕ್ಕು. ಎಂಕ್ಲೆಲ್ಲಾಡ್ ಕಾಟ್ ಕುಕ್ಕು ಇಪ್ಪುನು. ಅನುಷಕ್ಕನ ಇಲ್ಲಡ್ ಒವು ಇಪ್ಪುನು ಗೊತ್ತುಜ್ಜಿ ಕುಕ್ಕು. ಬನ್ನಿ ಬನ್ನಿ ಜನರೇ, ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಂದ್ ಅಂದ್, ಬಲೆ ಬಲೆ, ಲೈಕ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ, ಪಾತೆರ್ಲೆ, ಕಮೆಂಟ್ ಮಲ್ಪಲೆ. ಬಲೆ ಬಲೆ. ಒರ್ಂಬ ಜನ ಉಲ್ಲಾರ ಐಡಿಡ್. ಕಾಟ್ ಕುಕ್ಕು ಸೂಪರ್ ಕಜಿಪು ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಂದಿಯೇ ಕಜಿಪು ಸೂಪರ್ ಆಪುಂಡು ಕಾಟು ಕುಕ್ಕುದ. ನನ ಕುಕ್ಕುದ ಟೈಮುಡು ಪೂರ ಕುಕ್ಕೆ ಏಪ ತೂಂಡಲ ಕುಕ್ಕೆ. ತರಕಾರಿ ಪೂರ ಬಾಯಿ ಪತ್ತುಜಿ. ಏಪ ತೂಂಡಲ ಕುಕ್ಕೇ ಕುಕ್ಕು. ಅಶೋಕನ ಇಲ್ಲಡ್ ಇಜ್ಜೆ ಕುಕ್ಕು, ಕುಕ್ಕುದ ಮರ ಇಜ್ಜೆ. ಎಂಕ್ಲೆನ ಇಲ್ಲಡ್ ಇಜ್ಜಿ ಅಕ್ಕ ಕುಕ್ಕು ಅಕ್ಕನ ಇಲ್ಲಡ್ದ್ ಅಕ್ಕನ ಇಲ್ಲದ ಕಸಿ ಕುಕ್ಕು ಪನೊಂದುಲ್ಲೆರ್ ಅನಸೂಯಕ್ಕ. ಓ ಈರ್ನ ಇಲ್ಲಡ್ ಕುಕ್ಕುದ ಮರ ಇಜ್ಜ, ಅಕ್ಕನ ಇಲ್ಲಡ್ದೆ. ಕಸಿ ಕುಕ್ಕುರ್ದು ಕಾಟು ಕುಕ್ಕು ಬಾರಿ ಲಾಯ್ಕ್ ಅತ್ತೆ. ಕಸಿ ಕುಕ್ಕು ಮರನೇ ಇಜ್ಜಿ ಅನಸೂಯಕ್ಕ ನಿಕ್ಲೆನ ಇಲ್ಲಡ್. ಅಶೋಕನ ಇಲ್ಲಡ್ ಉಂಡ ಕುಕ್ಕುದ ಮರ? ಕುಕ್ಕ ಆಪುಂಡೆ ಉಂಡೆ. ಎಂಕ್ಲೆನ ಇಲ್ಲಡ್ ಕಸಿ ಕುಕ್ಕು ಇಜ್ಜಿ, ಕಾಟು ಕುಕ್ಕು ಉಂಡು, ಬೊಕ್ಕ ನೆಕ್ಕರೆ ಕುಕ್ಕು ಉಂಡು. ಕಸಿ ಕುಕ್ಕುದೊಂಜಿ ಇಜ್ಜಿ. ಮರ ಇಜ್ಜಿ ಪನೊಂದುಲ್ಲೆರ್ ಅಂದೆ. ಅಂಚನೆ ಯಾನೊಂಜಿ ದೈ ಕೊರ್ಪೆ ಕೊನೊದು ಪೂರ ನಡ್ಲಕ್ಕ ಕುಕ್ಕು ಆತನ ಮರನೆ ಕೊರ್ಪೇನು ಕೊನೊದು ನಡ್ಲೆ. ಗಿಡ ಉಂಡುಗೆ, ಮರ ಇಜ್ಜಿಗೆ. ಅಂಚ ಯಾನ್ ಮರ ಕೊರ್ಪೆ ಕುಕ್ಕುದನೆ ಕುಕ್ಕುಂಡಿತ್ತೆ. ಏ ಮರನೆ ಕೊನೊದು ನಡ್ಪುನ. ಕುಕ್ಕುಂಡಿತ್ತೆ ಅರ್ ಕುಕ್ಕುದ ಮರನೆ ನಡಾಡು ಕುಕ್ಕುಲ ಉಂಡಾಯ್ತು. ಎಂಕ್ಲೆನ ಇಲ್ಲಡ್ ಕುಕ್ಕು ಇಜ್ಜಿ ಅಶೋಕನ್ನೆಲ್ಲ ಪನೊಂದುಲ್ಲೆರ್ ಅಂದೆ. ಈರ್ನ ಇಲ್ಲಡ್ಲ ಕುಕ್ಕುದ ಮರ ಇಜ್ಜಿ. ಎಂಕ್ಲೆ ಉಂಡು ಮಸ್ತ್ ಉಂಡು ಮಾತ್ರ. ಎಂಕ್ಲೆಗ್ ಉಂಡು ಕುಕ್ಕು ಒಂಜೆ ಇಜ್ಜಿ, ಕುಕ್ಕುದ ಮರ ಉಂಡು. ಕುಕ್ಕುಂಡು ಕುಕ್ಕುಲುಂಡು ಪೆಲಕಾಯಿಲುಂಡು. ಐಕೊಂಜಿ ಬಂಗ ಇಜ್ಜಿ ಕುಕ್ಕುಗುಲ ಎಂಕ್ಲೆನ ಪೆಲಕಾಯಿ. ಇಲ್ಲಡ್ ಕುಕ್ಕುದ ಮರ ಇಜ್ಜಿ ಅತೆ. ಎಂಕ್ಲೆನ ಇಲ್ಲಡ್ ಉಂಡು ಕುಕ್ಕುಲು ಉಂಡು, ಗುಜ್ಜೆಲು ಉಂಡು. ಪೆಲಕಾಯಿ ಪಂಡ ಗುಜ್ಜೆ ಅಂಡ ಇನಿ ಒಂಜೆ. ತುಳುವೆಲುಂಡು ಬರ್ಕೆಲುಂಡು ಗುಜ್ಜೆ ರಡ್ಡ್ ಬಗೆಲುಂಡು. ಕುಕ್ಕು ಉಂಡ ಮರಾಟ ಪನೊಂದುಲ್ಲೆರ್, ಕುಕ್ಕು ಉಂಡಿಯೇ. ಕುಕ್ಕುಂಡು ಐಕೆ ಬನ್ನಿ ಕುಕ್ಕುದ ಮರನೆ ಕೊರ್ಪೆಂದು. ಕುಕ್ಕು ಉಂಡು. ಜಾಗ ಒಂತೆ ಇಪ್ಪುನು ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಂದೆ. ಜಾಗ ಒಂತೆ ಇಪ್ಪುನು. ತಹಸೀಲ್ ಕಾಲೋನಿ ಈ ಉಂಡು. ದಾದನ ಕಮೆಂಟ್ ಮಲ್ತೆರಾರ್. ಇಲ್ಲಡ್ ಉಂಡು ದಿಪ್ಪೊಡು. ಇಲ್ಲಡ್ ಉಂಡು ಪನ್ಯ ದಾದ ಅಂದ್ ಗೊತ್ತಾಯ್ಜಿ. ಆರ್ ಫಸ್ಟ್ ಟೈಮ್ ಬತ್ತಿನಿ ಲೈವ್ಗು. ಇಲ್ಲಡ್ ಉಂಡು ದಿಪ್ಪು ಎಂಕ್ಲ ಯಾನ್ ಅರ್ಥ ಮಲ್ತ್ ಓದಿ ಇಲ್ಲಡ್ ಉಂಡು ದಿಪ್ಪು. ಅನಸೂಯಕ್ಕ ನಮ್ಮ ಸುರೇಂದ್ರಣ್ಣನ ಇಲ್ಲಗ್ ಪೋಯಿ ಅಕ್ಕ ಕುಕ್ಕು ಪನೊಂದುಲ್ಲೆರ್. ಓಕೆ ಓಕೆ, ಬಲೆ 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 ಬಲೆ. ಅಶೋಕಣ್ಣ. ಬಲೆ ಬಲೆ. ಕುಕ್ಕು ಏತ್ ಬೋಡು ಆತ್ ಕುಕ್ಕು ಕೊನೊಲೆ. ಕುಕ್ಕುದ ಟೈಮ್ ಅಂದ್ ಮಸ್ತ್ ಜನ ಬರ್ಪೆರ್ ಇಲ್ಲಡ್ ಕುಕ್ಕು ಕೊನಾರ. ಆ ಬೊಲ್ಪರೆ ಪುರ್ಸೊತ್ತಿಜ್ಜಿ ಎಂಕ್ಲೆ ಕುಕ್ಕು ಅಂದ್ ಮಾರ್ರೆ, ತಿಕ್ಕುಜಿ. ಎಂಕುಲು ಎಂಕುಲು ಅಕ್ಕನಾಗ ಕುಕ್ಕು ಪೆಜ್ಜಿ ಕೊನೊಪೆರ್. ಎಂಕುಲು ಅಕ್ಕನ ಕುಕ್ಕು ಇಪ್ಪುಜಿ ಅಡಿಟ್ ಕುಕ್ಕುದ ಮರತ ಅಡಿಟ್. ಕೆಲವರವರ ಪೆಜ್ಜಿ ಒಂದಿಪ್ಪೆರ್, ಬೇಗ ಅರ್ಪೆರ್ ಕುಕ್ಕು ಪೆಜ್ಜಾರ. 6 ಗಂಟೆಗೆ ಬತ್ತು ಕೊನೊದು ಓದಿಪ್ಪೆರ್. ಕೆಲವು ಬಯ್ಯಡ್ ಬರ್ಪೆರ್ ಕೊನಾರ. ಮಸ್ತ್ ಜನ ಬರ್ಪೆರ್ ಕುಕ್ಕು ಕುಕ್ಕುದ ಟೈಮುಡು. ಎಂಕ್ಲೆ ತಿಕ್ಕುಜಿ, ಒರೊರ ತಿಕ್ಕುನು ಒರೊರ ತಿಕ್ಕುಜಿ. ಒರೊರ ಪೆಜ್ಜಿ ದಿತ್ತನಲ ಕೇಂದ್ ಕೊನೊಪ್ಪೆರ್ ಕುಕ್ಕುಂಡೆ ಕುಕ್ಕು ಕೊರ್ಲೆಂದು. ಕುಕ್ಕು ಮಸ್ತ್ ಬ್ಯಾರೆ ಇಪ್ಪುಂಡು, ಗುಜ್ಜೆ ಪೆಲಕಾಯಿಗ್ ಬ್ಯಾರೆ ಇಜ್ಜಿ. ಪೋಯಿ ಬರ್ಪೆ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಬಲೆ ಓಕೆ ಬಲೆ ಓಕೆ ಬಲೆ ಬಲೆ. ಬಲೆ. ಏತ್ ಕುಕ್ಕು ಬೋಡು ಕೊನೊಲೆ. ಅಂದ್. ಒರ ಗಾಳಿ ಪೂರ ಬತ್ತುಂಡ ಪೂರ ಕುಕ್ಕು ಬೂರುಂಡಿ. ಇತ್ತೇನೆ ಮಲ್ಲ ಬೂರುಂಡು. ಮರನೆ ಆ ಅಂತೆ ಮಲ್ಲ ಮರನೆ. ಮಲ್ಲ ಮರನೆ ಜಾಲ್ದ ಎದುರೇ ಉಂಡು ಎಂಕ್ಲೆ. ಇಲ್ಲದ ಎದುರು ಉಂಡು ಮಲ್ಲ ಮರ ಬೊಕ್ಕ ಉಂಡಿ ಮರ ಸುಮಾರು ಉಂಡು. ಇಲ್ಲದ ಪಿರಾಡು ಪೂರ ಉಂಡು ಮರ ನೆಕ್ಕರೆ ಉಕ್ಕುದ. ಸರ್ತಿ ಕುಕ್ಕು ಜಾಸ್ತಿ ಉಂಡತೆ ಕಾಟು ಕುಕ್ಕುಲ ಉಂಡು ರಡ್ಡು ಮರ ಆ ಒಂಜಿ ಮರ ಆನಿ ಬೂರ್ದುಂಡು ಆನಿ ಪೋಯಿ ಸರ್ತಿ ಮರಿಯಲಾಗ್ ಪೋಂಡು ಮರ ಐತಲ ಕುಕ್ಕು ಎಡ್ಡೆ ಇತ್ತುಂಡು ಅವಲ ಕಾಟು ಕುಕ್ಕೆ ಇತ್ತೆ ಕಾಟು ಕುಕ್ಕುದ ಒಂಜಿ. ರಡ್ಡು ಇಜ್ಜಿ ಅಲ್ಪ ಟ್ಯಾಂಕ್ ಅಲ್ಪ ಒಂಜಿ ಆ ಉಂಡತ್ತ. ಪಿರ ಅಲ್ಪ ಒಂಜಿ ಉಂಡು. ಹ್ಮ್. ಒಲ್ಪ ಆಪುಂಡು ಪನೊಂದುಲ್ಲೆರ್ ಕಾರ್ಕಳ. ಕಾರ್ಲ ಗೊತ್ತುಂಡು ಇರೆಗ್ ಕಾರ್ಕಳ. ಅನಸೂಯಕ್ಕ ದೋಂಟಿ ಪತೊಂದು ದೋಂಟಿ ಇಜ್ಜಿಂಡ ಸತೀಶಣ್ಣನ ಕೊನಕ ಪನೊಂದುಲ್ಲೆರ್. ಸತೀಶಣ್ಣೆ ದೂರ ಪೋತೆರ್ ಇಜ್ಜಿಂಡ ಬೈದಿಜ್ಜೆರ್ ಆರ್. ಆರ್ ಕುಕ್ಕು ಏರ್ ಪೋತೆರ್ ಆರ್ ಗೊತ್ತಿಜ್ಜಿ. ಇಜ್ಜೆರ್ ಆರ್ ಕುಕ್ಕುದ ಮರ ತಡಿಟ್ ಉಲ್ಲೆರ್ ಅಂದ್ ಸತೀಶಣ್ಣೆ. ಕುಕ್ಕು ಕೊಯ್ಯೊಂದುಲ್ಲೆರ್ ಆತ್ ದರಿಪಾತುಜಾರ್ನ ಆರ್ನ ದರಿಪ. ಇಲ್ಲಡ್ಲ ಕುಕ್ಕುದ ಮರ ಉಂಡು. ಅರೆಗ್ಲ ಬಂಗೇಜಿ ಕುಕ್ಕುಗು. ಎನ್ನ ಮಾಮಿನ ಇಲ್ಲ ಅವ್ಲೆ ಓಲು ಕುಲ್ಲು. ಕಾರ್ಲಾಡ. ಕಾರ್ಲಡೆ. ಆರ್ನ ಮಾಮಿನ ಇಲ್ಲ ಕಾರ್ಲಾಡ್ಗೆ. ಹ್ಮ್. ಓ. ಕಾರ್ಲಾಡ್ ಓಲು ಮಾಮಿನ ಇಲ್ಲ ಇರ್ನ. ಕಾರ್ಲಾಡೆ ಕಾರ್ಲಾಡ್ ಓಲಿಯೇ ಕಾರ್ಲಾಡ್ ಒಲ್ಪ. ಅಂದೆ ಅಕ್ಕ ಕಾರ್ಲ ಚರ್ಚಿದ ಸೈಡ್ ಇರ್ನ. ಚರ್ಚ್ ಹತ್ತೂರು ಚರ್ಚ್ ಅತೆ ಎಂಕಲ್ನ ಹತ್ತೂರು ಹತ್ತು. ದಯಾನಂದ್ ಬ್ರದರ್ ಹಾಯ್. ಹಾಯ್ ದಯಾನಂದ್ ಅಣ್ಣ ಎಂಚಲ್ಲಾರು ಲೈವ್ ಸ್ವಾಗತ ಇರೆಗ್. ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ಜರಡನೆ ಲೈಕ್ ಕೊರ್ಲೆ. ಲೈಕ್ ಕೊರಿಯ ಓಕೆ ಓಕೆ thank you Dayanand ಅಣ್ಣ ಲೈಕ್ ಕೊರ್ನೇಕ್. ವನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಇರೆಗ್. ಅತ್ತಿಗೆ ಒಲ್ಪ ಉಲ್ಲೆರ್ ಅಲ್ಪ ಉಲ ಇಲ್ಲೆರ್. ಬಾಲೆಲೆತ್ತೆ ಅಂಚ ಪೋಯೆಲಲ್. ವನಸಾಂಡಿ ಎನ್ನ ವನಸಾಂಡ್ ಇರ್ನ ವನಸಾಂಡೆ ಎಂಕ್ ಬಸಾಲೆ ಕಜಿಪ್ಪಿ ಇರೆಗ್ ದಾದ ಕಜಿಪ್ಪು ಇರ್ನ ಆಂಡ ವನಸ್. ಎನ್ನ ಪೊಪ್ಪ ತೀರ್ ಪೋಯೆರ್ ಅಂಚ ಇಲ್ಲಡ್ ಉಲ್ಲೆ. ಓ ಒಂದು ದಾದಾಂಡ್. ದಾದಾಂಡ್ ದಯಾನಂದಣ್ಣ ಹುಷಾರಿತ್ತುಜ ಪ್ರಾಯದಾರ ಏಜ್ ಆತುಂಡೆ ದಾದಾಂಡ್. ಸತೀಶಣ್ಣನ ಒಲ್ಪಾಗ್ ಪೋತೆರ್ ಸತೀಶಣ್ಣೆ ಒಡೆ ಪೋತೆರ ಗೊತ್ತುಜ್ಜಿ. ಅಶೋಕಣ್ಣ ಬರುವೆರ್ ನನ ಬರೋಡಾತೆರ್ ಪಂಡ ರಡ್ಡ್ ದಿನ ಲೈವ್ ಇತ್ತುಜತೆ. ಅಂಚ ದೂರ ಪೋತೆರಂದ್ ಗೊತ್ತುಜ್ಜಿ. ಆರ್ ಓಲ್ ಕುಕ್ಕು ಪೆಜ್ಜೊಂದುಲ್ಲೆರ ಗೊತ್ತುಜ್ಜಿ. Jerry brother, hi hi brother, ಹೇಗಿದ್ದೀರಿ? ಲೈವಿಗೆ ಸ್ವಾಗತ. ಊಟ ಆಯ್ತಾ ಬ್ರದರ್? ಏನು ಸ್ಪೆಷಲ್ ನಿಮಗೆ? ಅಂಚ ಇನಿ ಜೈದೇರ್ ಅಂದ್ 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 ಲೈವ್ ರಡ್ಡ್ ದಿನ ಇಜ್ಜಾಂಡತ್ತೆ. ಅಂಚ ಇನಿಲ ಬರ್ಪುಜೆರ್ ಲೈವ್ ಇಜ್ಜಿಂದ್ ಜೈದೇರ್ ಅಂದ್. ಯಾನ್ ಒರಿಯೆ ಮಗೆ ಅಮ್ಮ ಪೊಪ್ಪಗ್ ಅಂಚ ಬೇಜಾರ್ಡ್ ಉಲ್ಲೆ ದಾಯೆ ಪಂಡ ಯಾನ್ ಒಂಟಿ ಜೀವನ ಆಂಡ್ ಪಂದ್. ದಾದಾಂಡ್ ದಯಾನಂದನ್ನ ಪೊಪ್ಪಗ್? ಏಜ್ ಆತುಂಡೆ ದಾದಾ ಪ್ರಾಬ್ಲಮ್ ಆಯ್ನಿ? ಏಜ್ ಆದ್ ತೀರ್ನ್ಯ ಹುಷಾರಿಜ್ಜಾಂಡ ದಾದಾನಿ? Jerry brother chicken ಓ ಚಿಕನ್ ಸೂಪರ್. ಉರುಸ್. ಓ ಚಿಕನ್ ಐರೆಗ್. ಜನ ಕಡಿಮೆ ಉಂಡಿಯೇ ಪನೊಂದುಲ್ಲೆರ್. ಅಂದ್ ಅಶೋಕಣ್ಣ ಜನ ಕಡಿಮೆ ಉಂಡು. ಬರುವೆರು ಬರುವೆರು ರಡ್ಡ್ ಬರುವೆರ್ ದಿನಟ್. ಏಜ್ ಆದ್ ತೀರ್ನಿ. ಓ. ಅಂಚ ಇಲ್ಲಡುಲ್ಲರ ಇರ್. ಏಪ ತೀರ್ನಿ? ದಯಾನಂದಣ್ಣ ಏಪ ತೀರ್ನಿ? ಅಶೋಕಣ್ಣ ಸೌಖ್ಯನೇ ಕೇನೊಂದುಲ್ಲೆರ್ ಅನಸೂಯಕ್ಕ. ಅಶೋಕಣ್ಣ ಸೌಖ್ಯನೇ ಅಂದ್. ಅಮ್ಮಲ ಇಜ್ಜೆರ್. ಓ. ಅಮ್ಮಲ ಇಜ್ಜೆರ್ ಇರ್ ಒರಿಯೆನ ಮಾರ್ರೆ ಇತ್ತೆ. ಅಮ್ಮಲ ಪೊಪ್ಪ ಈರ್ಲ ಪೊಪ್ಪಲ ರಡ್ಡೆ ಜನ ಇತ್ತನೆ ದಯಾನಂದಣ್ಣ ಇಲ್ಲಡ್. ಐನ್ ದಿನ ಆಂಡೆ ಇರ್ ಒರಿಯೆ ಇಪ್ಪುನ ಇತ್ತೆ. ಓ. ಸೌಖ್ಯ ಅಕ್ಕ ಬೊಕ ಈರ್ ಎಂಚ ಉಲ್ಲರ್ ಇಂದ್ ಕೇನೊಂದುಲ್ಲೆರ್ ಅಶೋಕನ್ನೆ. ಮಂಡೆನೆ ಬೆಚ್ಚ ಆಂಡ್ ಪನೊಂದುಲ್ಲೆರ್ ದಯಾನಂದನ್ನೆ. ಇರ್ ಒರಿಯೆನ ಮಾರ್ರೆ ಒರಿಯೆ ಮಗೆ ಅತೆ ಅಮ್ಮ ಪೊಪ್ಪಗ್ ಅಮ್ಮಲ ಅಮ್ಮ ಅಮ್ಮ ಏತ್ ಸಮಯ ಆಂಡ್? ಚರ್ಚ್ ದಲ್ಪ ಅತ್ತಿಯೇ ಅಶೋಕಣ್ಣ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಓ ಓ ಓ ಮರ್ತ ಮಗ. ಟೆನ್ಷನ್ ಮಲ್ತೊನೊಡ್ಚಿ ದಯಾನಂದಣ್ಣ. 3 ವರ್ಷ 4 ತಿಂಗೊಲಾಂಡ್ ತೀರ್ದ್. ಯಾನ್ ಸೂಪರ್ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಶೋಕನ್ನೆ ಅಂದೇ ಅನಸೂಯಕ್ಕ ಪನೊಂದುಲ್ಲೆರ್. ಬೇಜಾರ್ ಮಲ್ತೊನೊಚ್ಚಿ ಅಣ್ಣ. ಬೇಜಾರ್ ಮಲ್ತೊನೊಡ್ಚಿ ದಯಾನಂದಣ್ಣ ದಾದ ಮಲ್ಪುನು ಮಾರ್ರೆ. ಅವು ದಾದಂತ ಊರೇರು ನಸೀಬು ದಾದ ದಾಲ ಮಲ್ಪರೆ ಆಪುಜಿ. ಬೇಜಾರ್ ಮಲ್ತೊನೊಡ್ಚಿ ಅವೇ. ಇಜ್ಜೆರ್ ಅಂದ್ರೆ ರಡ್ಡೆ ಜನ ಇಪ್ಪುನು. ಹಾಯ್ ದಯಾನಂದ್ ಬ್ರದರ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ಸೈಕಲ್ ಕೊನೊನಾ? ಅಶೋಕನ್ನೆ ಪನೊಂದುಲ್ಲೆರ್ ಪೂರಾ ದೇವೆರ್ ದೀಲೆಕ್ಕ ನಮ್ಮ ಕೈಟ್ ದಾಲ ಇಜ್ಜಿಯೇ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅವ್ವಂದಿಯೇ. ಒಂದು ಅಶೋಕನ್ನ ಈರ್ ಪನ್ನೆಲ ಕರೆಕ್ಟ್ ಅಂಡ ಆ ಟೈಮ್ ಗೊಂಜಿ ಬೇಜಾರು ಆಪುಂಡತೆ ದಾಲ ಮಲ್ಪರ ಆಪುಜಿ. ಅರ್ಲ ಅಮ್ಮ ಪೊಪ್ಪ ಒರಿಯೆ ಮಗೆಗೆ ಪೊಪ್ಪಲ ಅರ್ಲ ರಡ್ಡೆ ಜನ ಇತ್ತನತೆ. ಪೊಪ್ಪಲ ತೀರಿಯರ್ ಆರ್ನ ಒಂಟಿ ಜೀವನ ಆಂಡತ್ತ ಅಂದು. ದಯಾನಂದನ್ನೇ ಸುರು ಬರ್ಪುನ ಲೈವ್ಗು ಪನೊಂದುಲ್ಲೆರ್ ಅನುಸೂಯಕ್ಕ. ಇಜ್ಜಿ ಅನುಸೂಯಕ್ಕ, ದುಂಬುಲ ಬರೊಂದಿತ್ತೆರ್. ಅಪೂರ್ಪರು ಬರೋಂದಿತ್ತೀರ. ಆರ್ ಬರೊಂದಿತ್ತೆರ್ ಲೈವ್ಗು, ದುಂಬುಲ ಬೈದೇರ್. ಸುರು ಬರ್ಪುನ ಅತ್ತಾರು. ಅವ್ವೇ ಅಶೋಕಣ್ಣ ಪನೊಂದುಲ್ಲೆರ್ ಅನಸೂಯಕ್ಕ. ದುಂಬು ಬರೊಂದಿತ್ತೆರ್ ಲೈವ್ಗು. ಬೊಕ್ಕ ಮುರಾನಿ ದಿಂಜಿ ಮುರಾನಿ ಅವ್ರು ಬತ್ತಿತ್ತೆರ್. ಐಡ್ದೊಕ್ಕ ಇನ್ನೇ ಬತ್ತಿನಿ ಯಾರು. ಮುರಣಿ ಅಪ್ಪ ಇಲ್ಲಡು ಉಲ್ಲೆ, ಅಮ್ಮ ಅಪ್ಪಗ್ ಹುಷಾರಿಜ್ಜಿ ಬಂಡೇರತ, ಅಪ್ಪ ಗೊರ ಬೈದೇರಾರು. ಅಂದೆ ಅನ್ನ ಪನೊಂದುಲ್ಲೆರ್ ಅನಸೂಯಕ್ಕ ಅಂದ್. ಅನಸೂಯಕ್ಕ ಇರೆಗ್ ಮೆಗ್ಗಿ ಅನ್ನೆ ಉಲ್ಲೆರಾ ಕೇನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಎರೆಗ್? ಅನಸೂಯಕ್ಕಗ್ ಮೆಗ್ಗಿ ಅನ್ನೆ ಉಲ್ಲೆರಾ ಅಂದ್ ಕೇಂಡೆರ್ ಅಶೋಕ್ ಅನ್ನೆ. ಒರಿ ಇತ್ತಿನ ಬಂಗ ಆತಯ್ಯ. ಆರ್ ಇಜ್ಜೆರ್ ದಯಾನಂದನ್ನೆ, ಪೋಯೆರ ಅಂದ್. ಇಜ್ಜಿರಂದ್. ಒರಿ ಒರಿ ಇತ್ತಿನ ಮಸ್ತ್ ಬಂಗ. ಮೆಗ್ಗಿ ಬಲ ಇತ್ತು ನಂಜಿ ಎಂಚಿನ ಪೂರ ಹೆಲ್ಪ್ ಮಲ್ತೊಂದು ಇಪ್ಪರ ಆಪುಂಡು. ಒರೇ ಇತ್ತಿನ ಮಸ್ತ್ ಬಂಗ. ಅನಸೂಯಕ್ಕಗ್ ಮೆಗ್ಗಿ ಅನ್ನೆ ಉಲ್ಲೆರಾ ಅಂದ್ ಕೇನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಸೈಕಲ್ ಗೊಬ್ಬು, ಸೈಕಲ್ ಗೊಬ್ಬು, J C B ಗೊಬ್ಬು, J C B ಗೊಬ್ಬು. ಹ್ಮ್. ಪೇಟೆ ಬುದ್ಧಿ. ರಡ್ಡ್ ಅನ್ನೆ ಒಂಜಿ ತಮ್ಮೆ. ಪೊನ್ನು ಯಾನ್ ಒರ್ತಿಯೆ, ಎಂಕ್ ಅಕ್ಕ ತಂಗಿ ಇಜ್ಜಿ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಂದೆ. ರಡ್ಡ್ ಜನ ಅನ್ನೆಗೆ, ಒರಿ ಮೆಗ್ಗೆಗೆ. ಪೊನ್ನು ಯಾನ್ ಒರ್ತಿಯೆ, ಎಂಕ್ ಅಕ್ಕ ತಂಗಿ ಇಜ್ಜಿ ಪನೊಂದುಲ್ಲೆರ್ ಅಶೋಕಣ್ಣ. ಅರುಣಾಕ್ಷಿ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಅರುಣಾಕ್ಷಿ ಸಿಸ್ಟರ್, ಲೈವ್ಗ್ ಸ್ವಾಗತ. ಎಂಚ ಉಲ್ಲರ್? ವನಸಾಂಡೆ ದಾದ special? First like ಕೊರ್ಜಾರಡ, like ಕೊರ್ಲೆ. ಯಾರು ಫಸ್ಟ್ ಟೈಮ್ ಆತು, ದುಂಬುಲ ಲೈವ್ ಬೈ ರಾತಿ ಹಾಯ್ ಇಂದ್ ಮಾತ್ರ ಕಮೆಂಟ್ ಪಾಡೊಂದಿತ್ತೆರ್, ಬೇತೆ ದಾಲ ಪಾಡೊಂದಿಜ್ಜಾಂಡ್. ಬೈದೇರಾರು. ಬೈದೇರ್. ಒಂದು ರಡ್ಡ್ ಮೂರು ಸರ್ತಿ ಬತ್ತೇರಾರ್. ಅಂಡ ಅರ್ನ ಕಮೆಂಟ್ ಬೇತೆ ದಾಲ ಇಜ್ಜಿ, ಹಾಯ್ ಇಂದ್ ಮಾತ್ರ. ಆನಿಡ್ದಿಂಚ ಆತೆ ಕಮೆಂಟ್ ಮಲ್ದನಾರ್. ಅನಸೂಯಕ್ಕ ಹಾಯ್, ಅರುಣಕ್ಕ ಪನೊಂದುಲ್ಲೆರ್. ಅರಿನಕ್ಷಕ್ಕ ಪಾತಿರ್ಲಿ, ಎಂಚ ಉಲ್ಲಾರ? ಆರ್ ಒಂಜಿಲ ಕಮೆಂಟ್ ಪಾಡ್ದಿಜೆರ್ ಇತ್ತೊಡು. ಹಾಯ್ ಇಂದ್ ಮಾತ್ರ ಕಮೆಂಟ್ ಪಾಡ್ದನಾರ್ ಆನಿಡ್ದಿಂಚಿ. ಬೊಕ್ಕ ದಾಲ ಪಾತೆರುಜೆರ್ ಅನಸೂಯಕ್ಕ. ಪಾತಿರ್ಲೆ ಪಾತಿರ್. ಅಂದೆ, ಸೂಪರ್ ಅನಸೂಯಕ್ಕ ಪನೊಂದುಲ್ಲೆರ್ ಅಶೋಕ್ ಅನ್ನೆ. ಯಾನ್ಲ ಒರಿಯೆ, ಎಂಕ್ ಮೆಗ್ಗೆ ಪಲಯೆ ಮೆಗ್ದಿ ಪಲ್ದಿ ಏರ್ಲ ಇಜ್ಜಿ, ಯಾನ್ಲ ಒರಿಯೆ. ಒಂಜಿ ಅಪ್ಪೆಗ್ ಒರಿಯೆ. ದುಂಬುಲೆಜ್ಜಿ ಪಿರಳಿಜ್ಜಾರ್, ಒರಿಯೆ. ಮೂಜಿ ಜನ ಉಲ್ಲೆರ್ ಐಡ್. ಅರುಣಕ್ಕ ದೂರ ಪೇರ ಗೊತ್ತುಜ್ಜಿ, ಅರ್ನ ಹಾಯ್ ಇಂದ್ ಮಾತ್ರ. ಓ ವನಸಾಂಡೆ ಕೇಂಡೇರ್ ಇತ್ತೆ ಆತ್ ಪನ್ನೇಕ್. ವನಸಾಂಡ್ ಅರುಣಕ್ಕ, ಇರ್ನ ವನಸಾಂಡೆ. ಇರೆಗ್ ದಾದ ಸ್ಪೆಷಲ್? ಇರೆಗ್ ಇರೇನ ಹಾಯ್ ಪಂಡೇರ್ ಇರೆಗ್ ಅನಸೂಯಕ್ಕ. ಅರೆಗ್ ಅರುಣಕ್ಕಗ್ ಅನಸೂಯಕ್ಕ ಹಾಯ್ ಪಂಡೇರ್. ಅರೆಗ್ಲೊಂಜಿ ಹಾಯ್ ಪನ್ಲಕ್ಕ. ಬಲೆ ಪಾತೆರ್ಲೆ, ಪಾತೆರ್ನ ಪರಿಚಯ ಆಪುಂಡು. ಪಾತೆರ್ ಜನ ಪರಿಚಯ ಆಪುಜಿ ಎಂಕ್ಲೆಗ್. ದಾದ ಸೂಪರ್ ಅನ್ನ, ಅಕ್ಕ ತಂಗಿ ಬೋಡಿಯೇ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಶೋಕನ್ನೆ ಸೂಪರ್ ಉಂಡರ ತಾಯ್ಕ್ ಪನ್ಯಾರ್. One men show ಸುರೇಂದ್ರನ್ನ ಪನೊಂದುಲ್ಲೆರ್ ಅಶೋಕನ್ನೆ. ಯಾನ್ಲ ಒಂದೇ ಒನ್. ಒರಿ ಮಗೆ, ಅಕ್ಕಲಿಜ್ಜಿ ತಂಗಡಿಲಿಜ್ಜಿ. ನಾಲ್ ಜನ ಉಲ್ಲಾರು, ಪಾತೆರ್ಲೆ. ಹರಿನಕ್ಷಕ್ಕ ಪೋಯರ? ಬೇಗ ಬೇಗ ಮಾತಾಡಿ. ಹರಿನಕ್ಷಕ್ಕ ಪೋಯರ? ಮನಸಾಡೆ ಎತ್ಕೆಂಡಿರ ಇರೆನ ವನಸಾಡ ಕೇಂಡ ದಾದ ಕಜಿಪು ಒಂದು. ಇರೆಗ್ ಮಗ್ಗೆನ ಮಗಲ ಕೇನೊಂದುಲ್ಲೆರ್ ಅಶೋಕನ್ನೆ. ಮಗೆ ಮಗೆ. ಸುರೇಂದ್ರಣ್ಣ ಇರೆಗ್ ಮಗೆನ ಮಗಲ ಕೇಂಡೇರು ಅಶೋಕನ್ನೆ ಮಗೆ. ಮಗೆ ಮಗೆ ನಮ್ಗೆ ಪದ. ಹ್ಮ್. ಓ ಅರುಣಕ್ಕ, ಕಜಿಪು ಕುಕ್ಕುಗೆ. ಓ, ಎರಡು ಏನೆಲ್ಲ ಕುಕ್ಕು ಕಜಿಪು ಬಾರಿ ಬೆಸ್ಟ್. ಪೂರ ಕುಕ್ಕು ಕಜಿಪು. ಅನಸೂಯಕ್ಕಗಲ ಕುಕ್ಕು ಕಜಿಪುಗೆ, ಅರುಣಕ್ಕಗಲ ಕುಕ್ಕು ಕಜಿಪುಗೆ. ಅನಸೂಯಕ್ಕ ಇರೆಗ್ ಮೆಗ್ಗೆ ಅನ್ನೆಂಡಲ ಉಲ್ಲೆರತೆ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಂದ. ಅನಸೂಯಕ್ಕಗ್ ಮೆಗ್ಯೆ ಅಣ್ಣೆ ಆಂಡಲ ಉಲ್ಲೆರತೆ ಪನೊಂದುಲ್ಲೆರ್. ಇರೆಗ್ ಇಜ್ಜೆ ಕೇನೊಂದುಲ್ಲೆರ್ ಅನಸೂಯಕ್ಕ. ಅಶೋಕಣ್ಣ ಇರೆಗ್ ಮೆಗ್ಗಿ ಬಲ್ಲ ಉಲ್ಲೇರಾ ಅಕ್ಕ? ಅಶೋಕಣ್ಣ ಇರೆಗ್ ಉಲ್ಲೆರ ಮೆಗ್ಗೆ ಪಲ ಉಲ್ಲೆರ, ಅಕ್ಕ ಅಣ್ಣೆ ಮೆಗ್ದಿ ಪಲ್ದಿ ಉಲ್ಲೆರ ಅಂದ್ ಕೇನೊಂದುಲ್ಲೆರ್ ಅನಸೂಯಕ್ಕ. ಮಗೇನ ಪನೊಂದುಲ್ಲೆರ್. ಅಂದ್ಯೆ, ಮಗೆ ಮಗೆ. ಅರುಣಕ್ಕ ಕಜಿಪು ಉಂಡೆ ಇಂದ್ ಅಶೋಕಣ್ಣ ಕೇನೊಂದುಲ್ಲೆರ್. ಅರುಣಕ್ಕ ಕಜಿಪು ಉಂಡುಗೆ, ಕುಕ್ಕುದ ಕಜಿಪುಗೆ ಅರೆಗ್ಲ. ಅವು ಅಕ್ಲು ಲೈವ್ ಮಗ ಕಜಿಪುಗೆ ಕುಕ್ಕು ಅಕ್ಲು ಡೆಂಚೆ ನಮ್ಮ ಕುಕ್ಕು. ಅರುಣಕ್ಕ ಉಂಡು ಪನೊಂದುಲ್ಲೆರ್. ಉಂಡುಗೆ ಅಶೋಕಣ್ಣ. ಅರುಣಕ್ಕನ ಊರು? ಕುಕ್ಕುದ ಕಜಿಪು ಉಂಡುಗೆ. ಅರುಣಕ್ಕನ ಊರು ಓಲು? ಎರ್ನ ಊರು ಕಾರ್ಲ. ಇರೆಗೆಂಚೂತ್ ಕಾರ್ಲ ಅಂದ್? ಗೊತ್ತುಜಿ ಪನ್ಯ. ಅಂದಾಜಿ ಬನ್ಯ ನೀರು. ಅರುಣಕ್ಕನ ಊರು ಓಲು? ಸತೀಶಣ್ಣ ಬಂದರು. ಸತೀಶಣ್ಣ ಹಾಯ್, ಲೈಕ್ ಕೊರ್ತೆದನಿ, ಸುದ್ದಿ ಇಜ್ಜಿ, ಒಡೆಗ್ ಪೋತಾರು? ಒಡೆಲ ಪೋಚಿಜಿ ಸತೀಶಣ್ಣ, ಒಡೆಲ ಪೋತುಜಿ. ಹುಷಾರಿತ್ತುಜಿ ಚೂರು ಅಂಚ. ಅಯ್ಯೋ. ಮೆಗ್ಗೆನಕುಲು ಮಾತ್ರ ಪನೊಂದುಲ್ಲೆರ್ ಅಶೋಕಣ್ಣ. ಅಶೋಕಣ್ಣ ಮೆಗ್ಗೆನಕುಲು ಮಾತ್ರಕ್ಕೆ, ಅರುಣಕ್ಕನ ಊರು ತೆಲ್ಲಾರ್ಗೆ. ಆ ಗೊತ್ತಾಂಡು. ಪಂಡತ್ತ ಕಾರ್ಲದಾರಂದು. ಹಾ ಹಾ, ಗೊತ್ತಾಂಡು. ಯಾನ್ ತೂಪ್ತೆ ಅರೆನ್ ತೋಜಿ ತೋಜಿ ಬೇರೆ ಎಂಕ ಕಮೆಂಟ್ ಮಲ್ಪುನ. ತೋಜನೆ ಮಾತೆಲ್ಲ ತೋಜಿಯರು. ಸತೀಶಣ್ಣ, ಈರ್ನ ಸುದ್ದಿ ಇಜ್ಜಾತೆ, ದೂರ ಬೋತಾರಿ. ಸತೀಶಣ್ಣ ದೂರ ಬೋದಿತ್ತಾರು. ಸತೀಶಣ್ಣ ಹಾಯ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ಅಂದು ಪನೊಂದುಲ್ಲೆರ್ ಸತ್ ಅಂದ ಪನೊಂದುಲ್ಲೆರ್ ಸತೀಶನ್ನೆ. ಹಾಯ್ ಅಶೋಕಣ್ಣ ಪಂಡೇರ್ ಸತೀಶನ್ನೆ. ಅನಸೂಯಕ್ಕ ಅಡ್ಡ ಬೂರಿಯ ಪನೊಂದುಲ್ಲೆರ್. ಅಂದೆ ಅಶೋಕಣ್ಣ ಪನೊಂದುಲ್ಲೆರ್. ಅಶೋಕಣ್ಣ ಅಂದೆ ಪನೊಂದುಲ್ಲೆರ್. ಅನಸೂಯಕ್ಕ ಸತೀಶನ್ನೆ ಅಡ್ಡ ಬೂರಿಯರ್ಗೆ ಅವೇ. ಹಾ ಅನಸೂಯಕ್ಕ ಪಂಡೇರ್ ಅಶೋಕನ್ನೆ. ಸತೀಶಣ್ಣ ವನಸಾಂಡ ದಾದಾ ಸ್ಪೆಷಲ್? ದೂರ ಮತ್ತೆ ಪೋಯಾರು 2 ದಿನ ಟೆಂಗಿ. ಯಾನ್ ಮುರಾನಿ ಟೆಂಪಲ್ಗ್ ಪೋದಿತ್ತೆ, ಕೋಡೆ ಬರ್ಪರ ಅಂದ್ ಕಾತು ಕುಲ್ದೆ. ಊರು ಟೆಂಪಲ್ಗೆ? ಟೆಂಪಲ್ ಪೋದಿತ್ತಾರ ಓಲ್ ಪೆರ್ಡೂರ್ಗೆ. ಸತೀಶಣ್ಣ ಒಡೆ ಟೆಂಪಲ್ ಪೋಯಿನಿ? ಪೆರ್ಡೂರ್ಗೆ ಪೋಯಿನ ಒಡೆಗ್ ಸತೀಶಣ್ಣ? ಬಡ್ಡಿಗ್ ಕೊರಿಯರೆ ಪೋದಿತ್ತಾರ ಅಂದ್ ಪನೊಂದುಲ್ಲೆರ್. ದುಡ್ಡು ಕೊರ್ರ ಅವ್ರು ಪಿಗ್ಮಿ ಬಣ್ಣ ಗೆತ್ತೆ. ವಾ ಎಂಕ್ ನನ ಟೆನ್ಷನ್ ಆವೊಂದುಂಡು, ದಾಯೆ ಪಂಡ ಯಾನ್ ಒಂಟಿಯಾದೆ ಒಂಟಿಯಾದ್ ಬೂರ್ದು ಪೋಯೆ ಅತೆ, ಮದಿಮೆ ದಾಲ ಆತಿಜಿ ಅತೆ, ಒರಿಯನೇ ಬುಡ್ದು ಪೋಯೆರ್ ಪನೊಂದುಲ್ಲೆರ್. ಅಂದ್ ದಯಾನಂದನ, ದಾದ ಮಲ್ಪುನು, ಆಯಿನಿ ಆದ್ ಪೋಂಡತೆ. ನನ ಟೆನ್ಷನ್ ಮಲ್ಪೊಡ್ಚಿ. ದಾದ ಮಲ್ಪುನು ನರಮೇನನ ದಾದ. ಒಂಜಿ ಗಾದೆ ಉಂಡತೆ, ನರಮನೆ ನೀರ್ದ ಮಿತ್ತಿತ್ತಿನ ಗುಳ್ಳೆದಕ ವೇಪುಂದಿನ ಪನೆರೆ ಆಪುಜತಿ ಇದು ಏಜ್ ಆವೊಡುಂದು ಇಜ್ಜಿ. ಉಡುಪಿಗ್, ಓ ಉಡುಪಿ ಪೋದಿತ್ತಾರ ಸತೀಶಣ್ಣ? ಎಂಕ್ಲೆ ಪಂತೊಲಿ ಅರೆಗೆ ಸತೀಶಣ್ಣ ಉಡುಪಿ. ಪಿಗ್ಮಿ ಪಾಡುಜಿ, ಕೈಟ್ ದಾಲ ಇಜ್ಜಿ ಪನೊಂದುಲ್ಲೆರ್. ಅಶೋಕಣ್ಣ ಪಿಗ್ಮಿ ಪಾಡುಜೆರ್ಗೆ, ಕೈಟ್ ದಾಲ ಇಜ್ಜಿಗೆ ಸತೀಶಣ್ಣನ. ಬ್ಯಾಂಕ್ ಉಂಡ ಅಂದ ಚಂಡ. ನಮಸ್ಕಾರ ಸತೀಶಣ್ಣ ಪನೊಂದುಲ್ಲೆರ್ ಅನಸೂಯಕ್ಕ. ದಯಾನಂದನ ಟೆನ್ಷನ್ ಮಲ್ಪೊಡ್ಚಿ ಅವೇ. ದಾದ ಮಲ್ಪುನು. ಬೇಜಾರ್ ಮಲ್ತೊನೊಜ್ಜಿ. ನಮ್ಮ ಪನ್ಪ ಬೇಜಾರ್ ಮಲ್ತೊನೊಡ್ಚಿಂದ್ ಆಂಡ ಅಗಲ್ನ ಅಗಲ್ನ ಲೈಫ್ ಅಂಚ ಆನಗ ಬೇಜಾರ್ ಆಪುಂಡೆ. ದಾಲ ಮಲ್ಪರ ಆಪುಜಿ. ನಿಗುಲು ಕೊರಂಡ ಪಾಡ್ವೆ ಪನೊಂದುಲ್ಲೆರ್. ಪಾಡ್ಲೆ ಪಾಡ್ಲೆ ಸತೀಶ್ ಅಣ್ಣ, ಎಲ್ಲ ಕೊರ್ಪೆ. ಈ ನೀರ್ ಪಾಡ್ಲೆ, ಎಲ್ಲ ಯಾನ್ ಕೊರ್ಪೆ. 1 ಲಕ್ಷ ಯಾವತ್ತ ಕೇಳಿ ಗಡಿ ಗಡಿಗೆ ಏನಾರು ಜೊತೆ. ಎಲ್ಲ ಕೂಡ ದುಡ್ಡಿಜ್ಜಿ. ಆ 3 ಲಕ್ಷ ಕೊರ್ತುನ ಉಂಡು ನಾಗೇಶ್ ಅನ್ನೆ. ಎಲ್ಲ 1 ಲಕ್ಷ ಕೊರ್ಲೆ. ಎಂಕುಲು ಉಲ್ಲ ದಯಾನಂದನ್ನ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಸತೀಶ್ ಅಣ್ಣ, ವನಸಾಂಡೆ ದಾದಾ ಸ್ಪೆಷಲ್? ದಯಾನಂದನ್ನ ವನಸ್ ಮಲ್ತಾರೆ. ಅವು ಕೊರಿ ಪೂರ ಪನೊಂದುಲ್ಲೆರ್. ಆ 3 ಲಕ್ಷ ಅತೆ ಕೊರ್ಕ ಕೊರ್ಕ, ಅವು ಇರ್ನ ಮದಿಮೆಗ್ ದೀತಿನ ಕಾಸತ್ತ ಮಾರ್ರೆ. ಅಶೋಕನ್ನೆ ಪನೊಂದುಲ್ಲೆರ್, ಟೆನ್ಷನ್ ಮಲ್ಪೊಡ್ಚಿ, ಟೆನ್ಷನ್ ಮಲ್ಪೊಡ್ಚಿ, ಇತ್ತೆ ಇಲ್ಲಡ್ ಏರ್ ಉಲ್ಲೆರ್ ದಯಾನಂದನ್ನ ಅಂದ್ ಅಶೋಕನ್ನೆ ಕೇನೊಂದುಲ್ಲೆರ್. ದಯಾನಂದನ್ನೆ ಉಲ್ಲಾರ ಇಲ್ಲಡ್? ಇತ್ತೆ ಏರ್ ಉಲ್ಲೆರ್? ಏರ್ ಇಜ್ಜಿ ಬನ್ನಿತ್ತಾರೆ. ಏರಂಡಲ ಇಪ್ಪೆರೆ. ವನಸ್ ಆತಿಜಿ ಇನಿ, ವನಸ್ ಇಜ್ಜಿ. ಅಮ್ಮ ಮಾಮಿನ ಇಲ್ಲಗ್ ಪೋತೆರ್. ಓ, ಅಂಚ ಇರೆ ವನಸ್ ಇಜ್ಜ? ಉಮ್ಮ ಅಡಿಗೆ ಪೂರ ಮಲ್ತಿದ್ ಪೋವೆರ್. ಅಡಿಗೆ ಮಲ್ಪೆರೆ. ಇರ ಅಡಿ ಇರೆ ಅಡಿಗೆ ಮಲ್ಪರತೆ ಇಜಿನ ಇಲ್ಲಗ್ ಬಲೆ, ಇಡೆ ಬಲೆ, ವನಸ್ ಉಂಡು. ವನಸ್ ಮಲ್ಪುಗ. ವನಸ್ ಮಲ್ಪುಗ. ಕುಲೊಂದು. ಸತೀಶಣ್ಣ, ಯಾನ್ ಕೊರ್ನೆಕ್ ಏತ್ ಬಡ್ಡಿ ಉಂಡಿ ಪನೊಂದುಲ್ಲೆರ್ ಅಶೋಕನ್ನೆ. ಸತೀಶಣ್ಣ, ಅಶೋಕನ್ನೆ ಕೊರ್ತೆರ್ಗೆ ಅತ್ತೆ, ಯಾರ್ ಕೊರ್ನೆಕ್ ಏತ್ ಬಡ್ಡಿ ಬೂರ್ದುಂಡಿ ಎಂದು ಕೇನೊಂದುಲ್ಲೆರ್. ಅನಸೂಯಕ್ಕ, ಏಪಲ ಈತ ಟೈಮ್ಗ್ ಅಣ್ಣನ ಲೈವ್ಗ್ ಬಲೆ ಪಾತೆರ್ಗ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಂದ್ ಅಂದ್. ಏಪಲ ಈತ್ ಟೈಮ್ಗ್ ಅಣ್ಣನ ಲೈವ್ಗ್ ಬಲೆ ಪಾತೆರ್ಗ ಪನೊಂದುಲ್ಲೆರ್. ಕೈಪು ಇಜ್ಜಿ ಪನೊಂದುಲ್ಲೆರ್ ಸತೀಶನ್ನೆ. ಬಲೆ. ಮೂಲುಂಡಿ. ಕಜಿಪು. ಕಜಿಪುಂಡು, ಬಸಲೆ ಉಂಡು. ನುಪ್ಪುಲುಂಡು, ಬಲೆ. ಇಜಿನ ಅನಸೂಯಕ್ಕನ ಇಲ್ಲಡ್ ಕುಕ್ಕುದ ಕಜಿಪುಂಡು. ಇರೆ ಕುಕ್ಕುದಾವ ಬಸಲೆದಾವ ಪನ್ಲೆ. ಅಂದ್, ಅದು ಮೀನವ ಮೀನ್. ಗೋಳಿ ಬಜೆ ಕೊನತ್ತದಿತ್ತೆ, ಬೊಕ್ಕ ತಿನ್ನೋಡು ಪನೊಂದುಲ್ಲೆರ್. ಅಯ್ಯೋ. ಓದ್ದೇರ್ ಇರೆ ಉಣಸ್ ಮಲ್ಪುಜಾರೆ, ಗೋಳಿ ಬಜನೆ ತಿನ್ಪಾರ? ಅಶೋಕನ್ನೆ ಅನಸೂಯಕ್ಕ ಪನೊಂದುಲ್ಲೆರ್. ಅಡಿಗೆ ಮಲ್ಪೆರದು ಸತೀಶನ್ನೆ ಕಜಿಪು ಪೂರ. ಬಡ್ಡಿಲ ಇಜ್ಜಿ, ಚಡ್ಡಿಲ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶನ್ನೆ. ಅಶೋಕನ್ನ, ಬಡ್ಡಿಲ ಇಜ್ಜಿಗೆ, ಚಡ್ಡಿಲ ಇಜ್ಜಿಗೆ. ಪೂರ ಕಟ್ಟುದೇರ್ ಅಂಚಂಡಾರು. ಆಡೆತ್ತ ಚಡ್ಡಿಲ ಇಜ್ಜಿಗೆ. ಒಂಜಿ ಕೊರ್ಪುನೆಡ್ಡೆ. ಕಜಿಪು ಉಂಡಿಯೇ, ಬಂಗುಡೆ ಅವೆ ಯಾವ ಪನೊಂದುಲ್ಲೆರ್ ಅಶೋಕನ್ನೆ. ಸತೀಶನ್ನಗ. ಸತೀಶಣ್ಣ, ಬಂಗುಡೆ ಕಜಿಪ ಅವ ಅಶೋಕನ್ನೆ ಕೊರ್ಪೆರ್ ಇರೆಗ್, ಇರ್ ಟೆನ್ಷನ್ ಮಲ್ಪೊಡ್ಚಿ. ಕಜಿಪಿಜ್ಜಿ. ವನಸ್ ಮಲ್ಪ್ಲೆ. ಗೋಳಿ ಬಜೆ ಬೊಕ್ಕ ತಿನ್ಲೆ, ಇತ್ತೆ ವನಸ್ ಮಲ್ಪಲೆ. ರಾತ್ರಿ ವನಸ್ ಬುಡ್ರ ಬಲ್ಲಿಗೆ, ವನಸ್ ಮಲ್ಪೊಡುಗೆ. ಯಾನ್ ಬಂಜಿಗ್ ತಿನ್ಪುನ ಕಮ್ಮಿ ಬೋಡ್ ಕಮ್ಮಿ ಬೋಡ್ ಅಂದ್ ಇಜ್ಜಿ ಪನೊಂದುಲ್ಲೆರ್. ಯಾನ್ ಬಂಜಿಗ್ ತಿನ್ಪುನ ಕಮ್ಮಿ ಬೋಡ್ ಅಂದ್ ಇಜ್ಜಿ, ಅರ್ಥ ಆಯ್ಜವು. ಗಮ್ಮತ್ ಬೋಡು ಇಜ್ಜಿ ನಿಪ್ಪೊಡು ಆರ್ ಬರಿ ಇತ್ತನೆ. ಗಮ್ಮತ್ ಬೋಡು ಇಜ್ಜಿ ನಿಪ್ಪೊಡು ಅಂದಾಜಿ ಆರ್ ತೋರುಳ್ಳೆರತ್ತೆ. ಅಂಚಲ ಚುಚುರು ವನಸ್ ಮಲ್ಪೆರ ಅಣ್ಣ. ಅರ್ ತೋರೊಲ್ಲೆರ. ಬೊಕ್ಕ ದಾದ ಪನ್ಪಿನಿ ಯಾನ್? ಅದಾರ್ ಯಾನ್ ಅಂಚ ಅರ್ಥ ಮಲ್ತೆ. ಎನ್ನ ಅಸಲ್ ರಿಟರ್ನ್ ಕೊರ್ಲೆ ಅವೇ ಪನೊಂದುಲ್ಲೆರ್ ಅಶೋಕನ್ನೆ. ಸತೀಶಣ್ಣ, ಆರ್ನ ಅಸಲ್ ರಿಟರ್ನ್ ಕೊರೊಡುಗೆ, ಬಡ್ಡಿ ಲೆಜ್ಜಿ ಚಡ್ಡಿ ಲೆಜ್ಜಿ ಪನ್ಪರತ್ತ, ಐಕ್ ಅಸಲ್ ರಿಟರ್ನ್ ಕೊರ್ಲೆ ಪನೊಂದುಲ್ಲೆರ್. ಕೊರ್ಲೆ. ಇದು ಯಾತ್ ಫಾಸ್ಟ್ ಓದಿನಿ, ನಿಧಾನ ಓದೋದಿಯಾ? ಏರ್ನ ಬುಲೆಟ್ ಬೈಕ್ ಪೋವೊಂದುಂಡು. ದಯಾನಂದನ್ನೇ ದೂರ ಪೋಯೆರ್ ಗೊತ್ತುಜ್ಜಿ. ಅರ್ ಇಜ್ಜೆರ್ ಅಂದ್. ನಾಲ್ ಜನ ಉಲ್ಲೆರ್ ಐಡಿಡ್. ಬನ್ನಿ ಗೈಸ್, ಏರು ಉಲ್ಲರು ತೂಕ. ತೆತ್ತಿ ಕೊನತ್ ದೀತೆರಮ್ಮ, ಕೈಪು ಮಲ್ಪುಲ ಪಂತೆರ್. ಒಂಜಿ ಒಂಜಿ ಬೇಲೆ ಆನಗ ಸಾಕಾಂಡ್ ಪನೊಂದುಲ್ಲೆರ್. ಏನ ಬೇಲೆ? ದಾದ ಬೇಲೆ ಮಲ್ತಾರ ಸತೀಶ್ ಅಣ್ಣ ಆತ್? ಪೂದ್ವಲ್ಲ. ತೆತ್ತಿ ಕೊನತ್ ದೀತೆರಿಗೆ ಅಮ್ಮ, ಕೈಪು ಮಲ್ಪುಲ ಪಂತೆರಿಗೆ, ಒಂಜಿ ಒಂಜಿ ಬೇಲೆ ಆನಗ ಸಾಕಾಂಡ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ದಾದ ಮಲ್ತಾರಿ ಇಲ್ಲಡ್? ಅನಸೂಯಕ್ಕ, ನಿಕ್ಲೆಗ್ ಓಟು ಇಜ್ಜ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸತೀಶ್ ಅಣ್ಣ, ದಾಯಿಗ್ ಕಮ್ಮಿ ತಿನ್ಪುನು ಒಂದು ಅನಸೂಯಕ್ಕ ಕೇನೊಂದುಲ್ಲೆರ್. ಸತೀಶ್ ಅಣ್ಣ, ಈರ್ ದಾಯಿ ಕಮ್ಮಿ ತಿನ್ಪುನು ಒಂದು ಅನಸೂಯಕ್ಕ ಕೇನೊಂದುಲ್ಲೆರ್. ಈರ್ ಕಾಸು ಕೊರ್ತಾರೆ ನಡ ಅಶೋಕ್ ಅಣ್ಣ ಅಂದ್ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್. ಅಶೋಕಣ್ಣ ಇರು ಕಾಸು ಕೊಡ್ತಾರ ಸತೀಶ್ ಅಣ್ಣಡ ಕೇನೊಂದುಲ್ಲೇರು ಅರೆ ನೆನ್ಪಿಜ್ಜಿಗೆ ಕೊಡ್ತನ. ಓಟು 9 ತಾರೀಕುಗು ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ನೀರು ಒಂಜಿ ಇತ್ತುಂಡ ವನಸ್ ಬೋಡೊಂದು ಇಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣ ಬಲೆ ವನಸ್ಗ್ ಅಶೋಕಣ್ಣನ ಇಲ್ಲಡ್ ಬಂಗುಡೆ ಕಜಿಪುಂಡು ನಮ್ಮ ವನಸ್ ಮಲ್ಪುಗ ಕುಕ್ಕುದ ಕಜಿಪುಂಡು ಬಸಲೆದ ಕಜಿಪುಂಡು ಇರೆಗ್ ಒವ್ವ ಅವ್ವ ಐಟ್ ಉನೊಲಿ. ಅನಸೂಯ ಕಂದೆ ಪನೊಂದುಲ್ಲೆರ್ ಒಂತೆ ಕನಕ್ ಕೊನತ್ ಪಾಡಿಯೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದೆ ಇನ ಇಲ್ಲದ ಆತುಜ ಕನಕ್. ಕೊರ್ತೆ ಸತೀಶ್ ಅಣ್ಣ 2004 ನೋಟು ಕೊರ್ತೆ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ಕೊರ್ತೆರ್ಗೆ ಅತೆ ಕಾಸು 2004 ನೋಟು ಕೊರ್ತೆರ್ಗೆ 2000ದನೆ 4 ನೋಟು ಆ ದುಂಬುದಾನಂದು ನೋಟು ಇತ್ತೆ ಬರ್ಪುಜಿ 2000ದ ನೋಟು. ಮಧ್ಯಾಹ್ನ ಒಂಜಿ ಬಯಕೆ ಇತ್ತುಂಡು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಬಯಕೆ ಪೋತಾರ ಅಂಚ ನನ ಒಡೆ ಉನ್ಪು ನೀರು ಅಂಚಂಡ ಯಾವ್ ಗಮ್ಮತ್ ಉಂತಾರತ ಈ ಕಡೆ ಮಧ್ಯಾಹ್ನ. ಮಧ್ಯಾಹ್ನ ಕರಾದುಜಾರೆ ಬೇಲೆ ಮಲ್ದೇರ್ನ. 2000ದ ನೋಟು ಒಲ್ಪ ಒಲ್ಪ ತಿಕ್ಕುಂಡು ಇರೆಗ್. ಅವಲ ಪೋಯ್ಸತಿ ಇತ್ತಿರಂದು. ಆ ದುಂಬುದ ನೋಟಿಯೇ ಸತೀಶಣ್ಣ 2000ದ ಆನೇರ ಬತ್ತನತೆ ಫಸ್ಟ್ ಬರ್ನಾಗ ಅವೇ ನೋಟು. ಬಯಕೆಗ್ ಪೊಂಜೋನಗುಲು ಪೋಪುನಿ ಈರ್ ಪೋತಿನ ಅಶೋಕ್ ಅಣ್ಣ ಸತೀಶ್ ಅಣ್ಣ ಅಶೋಕ್ ಅಣ್ಣೆ ಪನೊಂದುಲ್ಲೆರ್. ಅನಸೂಯಕ್ಕ ಪನೊಂದುಲ್ಲೆರ್ ಸಮ ತಿಂದು ಬತ್ತಿಪ್ಪೆರ್ ಪನೊಂದುಲ್ಲೆರ್ ಅಂದಂದರ್ ಸಮ ತಿಂದು ಹೋಯ್ದೇರಿ ಅಂಚ ಆರೆಗಿತ್ತೆ ಉನಾಸ್ ಬೊಡ್ಚಿ ಬಯಕೆ ಪೋತೆರತ್ತೆ. ಅಂಚ ಉದಾಸೀನ ಆಂಡ್ ಕಜಿಪ್ ಮಲ್ಪರ ನನ ದಾಯೆಗ್ ಗಮ್ಮತ್ ತಿಂತೇರತ್ತ ಅಂಚ. ಸತೀಶ್ ಅಣ್ಣೆ ಪನೊಂದು ಸಮ ತಿಂದು ಬೈದೇರ್ ಸತೀಶ್ ಅಣ್ಣೆ ಅನಸೂಯಕ್ಕ ಪಂಡೇರ್. ಸಮ ತಿಂತೆ ಪನೊಂದುಲ್ಲೆರ್ ಆರ್ಲ ಸತೀಶ್ ಅಣ್ಣೆಲ. ಅವು ಕರ ಇದ್ದುಜ ಅವು ಬೇಲೆ ಮಲ್ದಿಜೆರ್ ಆರ್ ಪಕ್ಕಡೆ ಪನ್ನಿ ಅತ್ತೆ. ಸತೀಶ್ ಅಣ್ಣ ಲೈಕ್ ಕೊಡ್ತೀರಾ? ಓ ಅಂಚ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಸತೀಶ್ ಅಣ್ಣೆ ಲೈಕ್ ಕೊಡ್ತೇರ್ ಬರ್ನಾಗನೆ ಕೊರ್ಪೆರ್ ಆರ್. ಆರ್ ಕೊರೊಂದೇ ಅರ್ಪೆರ್ ಬರ್ನಾಗನೆ ಅತೆ ಸತೀಶ್ ಅಣ್ಣ. ಅಪ್ಪು ಅಪಗಂಡ ವನಸ್ ಮಲ್ಪೊಡ್ಚಿ ಪನೊಂದುಲ್ಲೆರ್ ಅನಸೂಯಕ್ಕಲ. ದಾದೆ ದಯಾನಂದಣ್ಣ ಅಂಚ ಪನ್ಪರ್ ಅಣ್ಣ ಎನಲ ಲೆತೊಂದು ಪೋತುಂಡ ಎಡ್ಡೆ ಇತ್ತುಂಡು ಪನೊಂದುಲ್ಲೆರ್. ದಯಾನಂದ್ ದಾದ ಅಂಚ ಪನ್ಪರ್ ನನ ಜೆಪ್ಪುನಾತೆ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಂದ್ ನನ ವನಸ್ ದಾಯೆ ನನ ಜೆಪ್ಪುನಾತೆ ದಯಾನಂದ ಅಣ್ಣ ಅಂಚ ಪನೊಡ್ಚಿ. ಅಂಚ ಪನೊಡ್ಚಿ. ನಮನ ಟೈಮ್ ಬರ್ನಗನೆ ಆಪುನತ್ತಂದೆ ಇಂಚ ಪಂಡದಲ ಆಪುಜತೆ. ದಯಾನಂದ ಅಣ್ಣ ಇಲ್ಲಡ್ ಏರುಲ್ಲೆರ್ ಇತ್ತೆ ಇರ್ನ ಇಲ್ಲಡ್ ಏರುಲ್ಲೆರ್ ಬೇತೆ. ಸ್ಕ್ಯಾನರ್ ಕಡಪುಡುವೆ ಅವೇ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸ್ಕ್ಯಾನರ್ ಕಡಪುಡುವೆ ಅವೇ ಸತೀಶ್ ಅಣ್ಣ. ಇಜ್ಜಿ ಬುಲ್ತುದು ಕುಲ್ದೆ ಪನೊಂದುಲ್ಲೆರ್ ದಯಾನಂದಣ್ಣೆ ಇಲ್ಲಡ್ ಏರ್ಲ ಇಜ್ಜೆರ್. ಅಯ್ಯೋ. ಏರ್ಲ ಇಜ್ಜೆರ ಇಲ್ಲಗ್ ಬೈದನಗ ಏರ್ಲ ಕುಲ್ಲಿಜೆರ ಇಲ್ಲಡ್. ನಮ ಬರ್ಪುನ ಪೋಪುನ ನಡುಟು ಒಂಜಿ ನಮ್ಮ ಜೀವನ ದಾಯೆಂದ್ ಅಣ್ಣ ಪನೊಂದುಲ್ಲೆರ್. ಒಂದು. ನಮ ಬರ್ಪುನ ಪೋಪುನ ನಡುಟು ಒಂಜಿ ಜೀವನ. ನಮ್ಮ ಜೀವನ ದಾಯೆ ಅಂದ್ ಅಣ್ಣ. ಅಂಚ ಮಲ್ತೊಂದು ಅಂಚ ಬರೊಂದಿಪ್ಪು. ಪನ್ಪರ್ ಇಂದ್ ಪನ್ನೆ ಅನಸೂಯಕ್ಕ. ಕಡಬುಡ್ಲೆ ಅಶೋಕನ್ನ ಪಾಡುವೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ದಾದಗೆ ದಯಾನಂದ ಅಣ್ಣಗ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅರೆಗ್ ಗೊತ್ತುಜಿ ಅರಿತ ಬತ್ತಿನತ. ದಯಾನಂದ ಅಣ್ಣ ಇರೆಗ್ ರಿಲೇಷನ್ ರಿಲೇಷನ್ ದಕುಲು ಇಜ್ಜೆರ್ ಅಣ್ಣ ಅಂದ್ ಅಶೋಕ್ ಅಣ್ಣೆ ಕೇನೊಂದುಲ್ಲೆರ್. ಅಂದ್ ದಯಾನಂದ ಅಣ್ಣ ರಿಲೇಷನ್ ದಕುಲು ಏರ್ಲ ಕುಲ್ಲಿಜೆರ ಇರ್ನೊಟ್ಟುಗು. ಈರ ಈ ಟೈಮ್ ಒರಿಯೇ ಇಪ್ಪುನಗ ಏರ್ಲ ಕುಲ್ಲಿಜೆರ ರಿಲೇಷನ್ ದಕುಲು. ತೇರಂಡಲ ಕುಲ್ದುವೆರತ್ತ ರಿಲೇಷನ್ ದಕುಲು. ಆರ್ನ ಹಿರಿಯಡ್ಕ ಕೊಂಡಾಡಿ ಅತ್ತೆ ಇಲ್ಲ್ ಅಂದ್ ಸತೀಶ್ ಅಣ್ಣ. ಆರ್ನ ಹಿರಿಯಡ್ಕ ಕೊಂಡಾಡಿ ಅತ್ತೆ ಇಲ್ಲ್ ಅಂದ್ ಮುರಾನಿ ಪಂತೇರತ್ತೆ ಹಿರಿಯಡ್ಕ ಕೊಂಡಾಡಿಂದ್. ವನಸ್ ಮಾ ವನಸ್ ಮಲ್ದ್ ಮಲ್ತ್ ಹೋಟೆಲ್ ತಿಂಡಿ ತಿಂದ್ ಬತ್ತಿನಿ ಏರ್ಲ ಇಜ್ಜೆರಣ್ಣ ಅತ್ತಿಗೆ ಒರಿಯೆ ಉಪ್ಪುನು ಇತ್ತೆ ಏರ್ಲ ಇಜ್ಜೆರ್ ಪನೊಂದುಲ್ಲೆರ್. ಏರ್ ಅತ್ತಿಗೆ? ಅತ್ತಿಗೆ ಉಲ್ಲೆರ್ ಇಲ್ಲಡ್. ಈ ಟೈಮ್ ಈ ಟೈಮ್ ಬೋಡು ಅಲ್ಪ ಕುಲ್ಲುದು ರಿಲೇಷನ್ ದಕುಲು ಅವಂದ್ ಅನಸೂಯಕ್ಕ ಇತ್ತೆ ಏರಂಡಲ ಬೋಡಿತ್ತುಂಡತೆ. ದೇವೆರ್ ಉಲ್ಲೆರ್ ಮಂಡೆ ಬೆಚ್ಚ ಮಲ್ಪಡೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆಲ. ಹಿರಿಯಡ್ಕಡ್ ಎನ್ನ ಅಜ್ಜಿ ಇಲ್ಲ್ ಉಂಡು ದಯಾನಂದ ಅಣ್ಣ ಅಂದ್ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಹಿರಿಯಡ್ಕಡ್ ಅನಸೂಯಕ್ಕನ ಅಜ್ಜಿ ಇಲ್ಲುಗೆ. ಎನ್ನ ಅಮ್ಮನ ಅಮ್ಮನ ಇಲ್ಲ್. ಅಮ್ಮನ ಅಮ್ಮನ ಇಲ್ಲ್ ಅಜ್ಜಿ ಇಲ್ಲ್. ಹಿರಿಯಡ್ಕ. ಅನಸೂಯಕ್ಕನ ಅಜ್ಜಿ ಇಲ್ಲ್ ಹಿರಿಯಡ್ಕಡ್ ಇಪ್ಪುನ್ಗೆ. ಐನ್ ಜನ ಉಲ್ಲಾರ್ ಐಡಿಡ್. ಎಂಕ್ ಆಕ್ಸಿಡೆಂಟ್ ಆನಾಗ ಪೂರ ಕ್ ಪೋತೆರ್ ಏತ್ ಕಾಸ್ ಮಲ್ದೆ ತೂವರೆಗ್. ಓ ಸತೀಶನ್ನೇ ಪನೊಂದುಲ್ಲೆರ್ ಎಂಕ್ ಆಕ್ಸಿಡೆಂಟ್ ಆನಾಗ ಪೂರಾ ಬ್ಯಾಂಕ್ ಪೋತೆರ್ ಏತ್ ಕಾಸ್ ಮಲ್ದೆ ತೂವರೆಗ್ ಅತೆ ಅಂಚಿನಾಗುಲ ಉಲ್ಲೆರ್ ಅತೆ ಇತ್ತೆ. ಇರೆಗ್ ಆಕ್ಸಿಡೆಂಟ್ ಆಯಿನ ಟೈಮುಡು ಸುರುಕ್ ಬ್ಯಾಂಕ್ ಪೋತೆರ್ ಅತೆ ಏತ್ ಕಾಸ್ ಮಲ್ತಿತ್ತೆ ಅಂದ್ ತೂವರತೆ. ಅನಸೂಯಕ್ಕ ಪನೊಂದುಲ್ಲೆರ್ ಕೊಂಬು ಕೊಂಬು ಉರ್ಪುನ ಎನ್ನ ಮಾಮ ರಮೇಶ್ ಅರೆನ ಗುರ್ತ ಉಂಡೆ ಬೊಕ್ಕ ಪ್ರಭಾಕರ್ ಸೇರಿಗಾರ್ ವಾದ್ಯ ಉರ್ಪುನ ಅರೆನ ಗುರ್ತ ಉಂಡೆ ದಯಾನಂದಣ್ಣಗ್ ಇಂದ್ ಕೇನೊಂದುಲ್ಲೆರ್. ಆರ್ ಇಜ್ಜೆರ್ ಅನಸೂಯಕ್ಕ ದಯಾನಂದನ್ನೇ ಇಜ್ಜೆರ್ ತೋಜುಂಡು ಲೈವ್ ಡು. ಕಾಸ್ ಇಜ್ಜಿ ರೋಡ್ ಬೂರ್ದೆ ಇತ್ತೆ ಏರ್ ಉಲ್ಲೆರ್ ಪಂತೆರ್ ಅಮ್ಮಡ ಬತ್ತುದು. ಕಾಸ್ ಇಜ್ಜಿ ರೋಡುಗು ಬೂರ್ದೆ ಇತ್ತೆ ಏರ್ ಉಲ್ಲೆರ್ ಪಂತೆರ್ ಅಮ್ಮಡ ಬತ್ತುದು ಅತೆ. ಜನಕುಲು ಮಸ್ತ್ ಪನ್ಪೆರ್ ಐಕ್ ಪೂರ ಮಂಡೆ ಬೆಚ್ಚ ಮಲ್ಪರೆಗ್ ಬಲ್ಲಿ ಎಂಕ್ ಬತ್ತ್ಲೆಕನೆ ಎಂಕ್ ಬತ್ಕೈನೆ ಮಲ್ಲ ದೇವೆರ್ ಪನೊಂದುಲ್ಲೆರ್ ಸತೀಶನ್ನೇ. ಜನಕುಲು ಮಸ್ತ್ ಪನ್ಪೆರ್ ಐಕ್ ಪೂರ ಮಂಡೆ ಬೆಚ್ಚ ಮಲ್ಪರೆಗ್ ಬಲ್ಲಿ ಎಂಕ್ ಬತ್ಕೈನೆ ದೇವೆರ್ ಮಲ್ಲ ದೇವೆರ್ ಪನೊಂದುಲ್ಲೆರ್ ಸತೀಶನ್ನೇ. ಅಂದ್ ಆರ್ಲ ಮಸ್ತ್ ಬೇನೆ ತಿಂತೆರ್ ಸತೀಶನ್ನೆಲ. ಪೂರ ಕಾಸ್ ಗಟ್ಟಿ ಇಪ್ಪುನಗ ಮಾತ್ರ ಸತೀಶಣ್ಣ ಇಜ್ಜಿಂಡ ಏರ್ಲ ಇಪ್ಪುಜೆರ್ ಅತೆ. ನಮಡ ಕಾಸ್ ಪೂರ ಬೋಡಾಯಿನತ್ ಕಾಸ್ ಇತ್ತ್ಂಡ ದುಂಬು ಪಿರ ಜನ ಇಪ್ಪುವೆರ್ ದಾಲ ಇಜ್ಜಿಂಡ ಬೊಕ್ಕ ಏರ್ಲ ಇಜ್ಜಿ. ಅವ್ವೇ ಜಾಗಡ್ ಇತ್ತೆ ಐನ್ ಜೀವ ಪೋಂಡು ಒಂಜಿ ವರ್ಷದ ಉಲಾಯಿ. ಅಂದೇ ಸತೀಶಣ್ಣ ಇರೆಗ್ ಆಕ್ಸಿಡೆಂಟ್ ಆತ್ನಲ್ಪನೆ ಅತೆ. ಅಂದೇ ಸತೀಶಣ್ಣ ನಮತೆ ಕಾಸ್ ಇತ್ತ್ಂಡ ಮಾತ್ರ ಸಂಬಂಧದಗುಲು ಅವ್ವಂದ್ ಅನಸೂಯಕ್ಕ ಕಾಸ್ ಪೂರ ಬೋಡಾಯಿನಾತ್ ಇತ್ತ್ಂಡ ಮಾತೆರ್ಲ ಸಂಬಂಧದಗುಲೇ. ಆ ಒಂಜಿ ಆಟಡ್ ಒಂಜಿ ಕಾಮಿಡಿ ಉಂಡತೆ ಅಂಚನೆ. ಜನಕುಲು ಕಾಸುಗ್ ಮಾತ್ರ ಬಿಲೆ ಕೊರ್ಪುನಿಯೇ ಪಾಪ ಪುಣ್ಯ ಪೂರ ಮಸ್ತ್ ಕಡಿಮೆ ಆತುಂಡು ಅಂದಿಯೇ ಇತ್ತೆ ಕಾಸುಗ್ ಮಾತ್ರ ಬಿಲೆ ಅಶೋಕಣ್ಣ ಪಾಪ ಪುಣ್ಯ ಪೂರ ದಾಲ ಇಜ್ಜಿ. ಬಂಗಾರ್ ಮಲ್ದೆನಾ ಕಾಸ್ ಮಲ್ದೆನಾ ಪೂರ ಪಂತೆರ್ ಅವಂದ್ ಸತೀಶಣ್ಣ. ಅವು ಜಾಗ ಸರಿ ಇಜ್ಜಿ ಅಂದೆ ಓಲ ಅವು ಪೆರ್ಡೂರುಡೇನಾ ಸತೀಶಣ್ಣ ಈರ್ನ ಊರುಡೇನಾ. ನಮ ಹುಷಾರಿಜ್ಜಂದೆ ಜೆತ್ತಿನವ್ಲು ಇತ್ತುಂಡಲ ಬರ್ಪುಜೆರ್ ಅವಂದ್ ಅನಸೂಯಕ್ಕ ಈರ್ ಪನ್ನೆಲ ಕರೆಕ್ಟೇ. ನಮ ಹುಷಾರಿಜ್ಜಂದೆ ಜೆತ್ತಿನಲ್ಪನೆ ಇತ್ತುಂಡಲ ಏರ್ಲ ತೂವರೆ ಬರ್ಪುಜೆರ್ ಆತೆ ಉಂಡಾ ಕಾಸ್ ಬಂಗಾರ್ ಪೂರ ಜನ ಬರ್ಪೆರ್. ಮಾಲ ಆಕ್ಸಿಡೆಂಟ್ ಎನ್ನ ಅವು ಜಾಗಾಗ್ ದೇವೆರೇ ಬದ್ಕಯಿನಿ ಎಂಕ್ ಪನೊಂದುಲ್ಲೆರ್ ಸತೀಶನ್ನೇ. ಅವ್ವಂದು 100 ಡಿಗ್ರಿ ಸತ್ಯ ಅನಸೂಯಕ್ಕ, ನೂದೆಕ್ ನೂದು ಸತ್ಯ ಅನಸೂಯಕ್ಕ ಪನೊಂದುಲ್ಲೆರ್ ಅಶೋಕಣ್ಣೆ. ಅವ್ವಂದು 100ಕ್ 100 ಸತ್ಯ ಪಾತೆರ ಅನಸೂಯಕ್ಕನ. ಅಂದೇ ಸತೀಶಣ್ಣ ಪನೊಂದುಲ್ಲೆರ್ ಅಶೋಕಣ್ಣೆ. ಎಂಕನ ಲೈವ್ ಸ್ಟಾರ್ಟಿಂಗ್ ಬತ್ತಿನ ಸತೀಶಣ್ಣೆ. ಫಸ್ಟ್ ಲೈವ್ ಸ್ಟಾರ್ಟ್ ಮಲ್ಪುನಗ ಸತೀಶಣ್ಣೆ ಬೈದೆರ್ ಲೈವ್ಗ್. ಆನಿರ್ದ್ ಇದ ಮುಟ ಎಂಕಲ್ನೊಟ್ಟುಗೆ ಉಲ್ಲೆರ್ ಆರ್. ಎಂಕುಲು ಲೈವ್ ಮಲ್ಪಂದೆ ಕುಲ್ಲುಂಡ ಓಲ ಪಾತೆರುಜ್ಜಿ ಇಜ್ಜಿಂಡ ಡೈಲಿ ಬರ್ಪೆರ್ ಆರ್. ಆನಿರ್ದ್ ಸ್ಟಾರ್ಟಿಂಗ್ ರ್ದಿಂಚಿ ಸತೀಶಣ್ಣೆ ಬರೊಂದುಲ್ಲೆರ್ ಲೈವ್ಗ್. ಆರ್ನ ಸ್ಟೋರಿ ಪೂರ ಸಾಧಾರಣ ಪೂರ ಆತುಂಡು. ಸತೀಶಣ್ಣೆ ಪನೊಂದುಲ್ಲೆರ್ ಅಮ್ಮ ಒರಿಯೆ ತೂತಿನಿ ಎಂಕ್ ಒಂಜಿ ತಿಂಗೊಲು ಒಲ್ಪ ಕೊನತ್ ಪಾಡ್ದೆರ್ ಅಲ್ಪನೆ ಲಕ್ಕೆರೆಗಿಜ್ಜಿ ಪನೊಂದುಲ್ಲೆರ್. ಅಮ್ಮ ಒರಿಯೆ ತೂತಿನಿ ಎಂಕ್ ಒಂಜಿ ತಿಂಗೊಲು ಒಲ್ಪ ಕೊನತ್ ಪಾಡ್ದೆರ್ ಅಲ್ಪನೆ ಲಕ್ಕೆರೆಗಿಜ್ಜಿ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಅಮ್ಮ ಎಂಕ್ ದೆರ್ಪರೆಗ್ಲಾ ಆಪುಜಿ ಪಾಪ ಏರ್ಲ ಇಜ್ಜಿ ಅಪಗ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಅಂದ್ ಮಾರ್ರೆ ಅಮ್ಮ ಒರ್ತಿಯೆ ತೂವೊಡತೆ ಇರೆನ್. ಇರೆನ್ ಲಕ್ಕಾಪುನಾರ್ ಎಂಚ ಅತೆ. ಅಂದೇ ಸತೀಶಣ್ಣ ಒಂಜಿ ಮಂತ್ ಬೆಡ್ ರೆಸ್ಟ್ ಡ್ ಇತ್ತಾರ ಒಲ್ಪಗ್ ತಾಗುದಿನಿ ಸತೀಶಣ್ಣ ಅಂದ್ ಅಶೋಕಣ್ಣೆ ಕೇನೊಂದುಲ್ಲೆರ್. ಐಕೆ ಜನಕುಲ್ಡ ಏತ್ ಬೋಡ ಆತೆ ಇತ್ತೆ ಯಾನ್ ಇಲ್ಲ್ ಆಂಡ್ ಯಾನ್ ಆಂಡ್ ಫ್ರೆಂಡ್ ದಾಲ ಇಜ್ಜಿ ಪನೊಂದುಲ್ಲೆರ್. ಐಕೆ ಜನಕುಲ್ಡ ಏತ್ ಬೋಡ ಆತೆ ಇತ್ತೆ ಯಾನ್ ಇಲ್ಲ್ ಆಂಡ್ ಯಾನ್ ಆಂಡ್ ಫ್ರೆಂಡ್ ದಾಲ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಅಮ್ಮ ದೇವೆರನ್ನ ಮಾತೆರೆಗ್ಲಾ ಅಂದ್ ಅನಸೂಯಕ್ಕ ಪನೊಂದುಲ್ಲೆರ್. ಸತೀಶಣ್ಣೆ ಪನೊಂದುಲ್ಲೆರ್ ಒಂಜಿ ಕಾರ್ ಇಜ್ಜಿ ಕಟ್ಟ್ ಆತುಂಡ್ ಅಶೋಕಣ್ಣ ರೋಡುಡೇ ಪನೊಂದುಲ್ಲೆರ್. ಒಂಜಿ ಕಾರ್ ಇಜ್ಜಿ ಕಟ್ಟ್ ಆತುಂಡ್ ಅಶೋಕಣ್ಣ ರೋಡುಡೇ ಇಂದ್ ಸತೀಶಣ್ಣೆ ಪನೊಂದುಲ್ಲೆರ್. ಅಮ್ಮ ಫಸ್ಟ್ ಬೊಕ್ಕ ದೇವೆರ್ ಪನೊಂದುಲ್ಲೆರ್ ಅಶೋಕಣ್ಣೆ. ಒಂಜಿ ಕಾರ್ ಇಜ್ಜಿ ಕಟ್ಟ್ ಆತುಂಡ್ ಅಶೋಕಣ್ಣ ರೋಡುಡೇ ಇಂದ್ ಪಂಡೆರ್ ಸತೀಶಣ್ಣೆ ತೂಲೆ. ಆರ್ನ ಸ್ಟೋರಿ ಅಂಚಿನ. ಎಂಕುಲು ಏತ್ಲಾ ಕಾಮಿಡಿ ಪಾತೆರೊಲಿ ಆಂಡ ಒರಿ ಒರಿಯನ ಮನಸ್ಡ್ ಇತ್ತಿನ ಪೂರ ಕೇನಗ ಏತ್ ಟೆನ್ಷನ್ ಆಪುಂಡು. ಅಂದೆ ಸತೀಶಣ್ಣ ದಾದ ಆಕ್ಸಿಡೆಂಟ್ ಆಯಿನಿ ಇಂದ್ ಅಶೋಕಣ್ಣೆ ಕೇನೊಂದುಲ್ಲೆರ್ ಸತೀಶಣ್ಣ. ಸತೀಶಣ್ಣ ದಾದ ಆಕ್ಸಿಡೆಂಟ್ ಆಯಿನಿ ಇಂದ್ ಕೇನೊಂದುಲ್ಲೆರ್ ಅಶೋಕಣ್ಣೆ. Sujatha Suvarna, hi Sujatha sister, ಎಂಚಲ್ಲರ್? ಲೈವ್ಗ್ ಸ್ವಾಗತ. ವನಸಾಂಡ್ ಸ್ಪೆಷಲ್. ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಸುಜಾತ ಅಕ್ಕವೇ. ವನಸಾಂಡ ಇರ್ನ. ಹಾಯ್ ಸುಜಾತ ಅಕ್ಕ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸೌಖ್ಯ ಪನೊಂದುಲ್ಲೆರ್ ಸುಜಾತ ಅಕ್ಕ. ಮುರಾನಿ ಲೈವ್ಗ್ ಬತ್ತಿತ್ತಾರತ್ತೆ ಸುಜಾತ ಅಕ್ಕ? ಮುರಾನಿ ಬೋದರತ್ತೆ ಲೈವ್ಗು? ಒಂಜಿ ಲೈಕ್ ಕೊರ್ಲೆ ಅವೇ. ಅನಸೂಯ ಅಕ್ಕ, ಅಂದ ಈರ್ ಕುಸಾಲ್ ಮಲ್ಪರ ಅಣ್ಣ, ಇರೆನ ಮನಸ್ಸು ಎಡ್ಡೆ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಬಸಾಲೆ ಮರುವಾಯಿಗೆ ಸುಜಾತ ಅಕ್ಕ. Okay okay. ಎನ್ನ ಬೈಕ್ ಎದುರ್ದ ಲಾರಿ ಅಡಿಕ್ ಪಾಡೊಂದು ಪೋತಿನಿ ಎಂಕ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣನ ಬೈಕ್ಗೆ ಎದುರ್ದ ಲಾರಿಗೆ ಅಡಿಕ್ ಪಾಡೊಂದು ಪೋತಿನಿ ಎಂಕ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಎಸ್ ಬಹುದೇ ಪನೊಂದುಲ್ಲೆರ್. Like done. Okay, thank you ಸುಜಾತಕ್ಕ. Hi Ashok ಅಣ್ಣ ಪನೊಂದುಲ್ಲೆರ್ ಸುಜಾತಕ್ಕ. ಅಂದೇ ಸತೀಶ್ ಅಣ್ಣ, ಓ ದೇವೆರೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸುಜಾತಕ್ಕ ಎಂಚೊಲ್ಲರ್? ಸೌಖ್ಯತೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸುಜಾತಕ್ಕ ಎಂಚೊಲ್ಲರ್, ಸೌಖ್ಯತೆ ಇಂದ್ ಅಶೋಕ್ ಅಣ್ಣೆ ಕೇನೊಂದುಲ್ಲೆರ್. ಎಂಚೊಲ್ಲರ್ ಮಾತೆರ್ಲ ಅಂದ್ ಸುಜಾತಕ್ಕ ಕೇನೊಂದುಲ್ಲೆರ್. ಎಂಕುಲು ಸೌಖ್ಯ ಸುಜಾತಕ್ಕ. ಯಾನ್ ಸೌಖ್ಯ ಪನೊಂದುಲ್ಲೆರ್ ಸುಜಾತಕ್ಕ. ಅಶೋಕಣ್ಣ ಆರ್ಲ ಸೌಖ್ಯಗೆ. ಸುಜಾತಕ್ಕ ಹಾಯ್, ಎಂಚ ಉಲ್ಲರ್? ವನಸಾಂಡೆ ಸೌಖ್ಯನೆ ಎಂದ್ ಅನಸೂಯಕ್ಕ ಕೇನೊಂದುಲ್ಲೆರ್. ಅಶೋಕಣ್ಣೆ ಗುಡ್ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣೆ ಐಕ್ ಪೂರ ಮಂಡೆ ಬೆಚ್ಚ ಮಲ್ತುಂಡ ಬೊಕ್ಕ ಒಂಜಿ ಮಂಡೆ ಬೆಚ್ಚ ಮಲ್ತುಂಡ ಬೊಕ್ಕ ಒಂಜಿ ಬರ್ಪುಂಡು ಅವ್ವಂದ್. ದಯಾನಂದಣ್ಣ ಪನ್ಲೆ, ಹಾಯ್ ಪನ್ಲೆ ದಯಾನಂದಣ್ಣ. ವನಸ ಆತುಂಡು. ಮರುವಾಯಿ ಬಸಲೆ ಕೈಪು ಪನೊಂದುಲ್ಲೆರ್ ಸುಜಾತಕ್ಕ. ಬೂತಾಯಿ ಫ್ರೈ ಬೊಕ್ಕ ಓ ಬೊಕ್ಕ ಬೂತಾಯಿ ಫ್ರೈಗೆ ಮರುವಾಯಿ ಬಸಲೆಲ ಬೂತಾಯಿ ಫ್ರೈಗೆ ಸುಜಾತಕ್ಕ. ದಯಾನಂದ ಬರ್ತಾರೆ. ಅಣ್ಣ ಅತ್ತಿಗೆ ಯಾನ್ ಅಣ್ಣ ಅತ್ತಿಗೆ ಯಾನ್ ಒರಿಯೇ ಇಪ್ಪುನು. ಮುರಾನಿ ಮುಟ್ಟ ಇತ್ತೆರ್ ಯಾನ್ ಇತ್ತೆ ಒರಿಯೇನ್ ಒರಿಯನ್ ಬುಡ್ದು ಪೋಯೆರ್ ಪನೊಂದುಲ್ಲೆರ್ ದಯಾನಂದಣ್ಣೆ. ದಯಾನಂದಣ್ಣ ಟೆನ್ಷನ್ ಮಲ್ಪೊಡ್ಚಿ. ದಾದ ಮಲ್ಪುನು ಆಪುನ ಆದ್ ಪೋಂಡು, ದಾದ ಮಲ್ಪರ್ಲ ಆಪುಜಿ. ಹಾಯ್ ಮಂಡುರಾಯರೇ, ಲೈವ್ಗ್ ಸ್ವಾಗತ ಮಂಡುರಾಯರೇ. ಎಂಚೊಲ್ಲರ್? ವನಸಾಂಡೆ ದಾದ ಸ್ಪೆಷಲ್? ಮಂಡುರಾಯರೇ ಒಂಜಿ ಲೈಕ್ ಕೊರ್ಲೆವೆ. ಬರ್ಪೆ ಎಂಕುಲು ಸುಜಾತಕ್ಕ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಸುಜಾತಕ್ಕ ವನಸುಗು ಬರ್ಪೆರ್ಗೆ ಅವೆ. ಸುಜಾತಕ್ಕ ಕ್ವಶನ್ ಇಜ್ಜಿ ಇನಿ ಪನೊಂದುಲ್ಲೆರ್. ಕ್ವಶನ್ ಇನಿ ಇಜ್ಜಾಂಡ್ ಸುಜಾತಕ್ಕ. ಕ್ವಶನ್ ಉಂಡು ಇತ್ತೆ ಬೇತೆ ಕೆಲ ಉಂಡಿ. ಇನಿ ಕ್ವಶನ್ ದಾಲ ರೆಡಿ ಮಲ್ತಿಜಿ ಅಂಚ ಕ್ವಶನ್ ದಾಲ ರೆಡಿ ಮಲ್ತಿಜಿ ಇನಿ. ಮಂಡ್ರಾಯೆರೆ ಪನ್ಲೆ ಎಂಚೊಲ್ಲರ್? ವನಸಾಂಡೆ ದಾದ ಸ್ಪೆಷಲ್? ಮೂಜಿ ಸರ್ತಿ ಆಂಡವೆ. ರೋಷನ್ ಬ್ರದರ್ ಹಾಯ್ ನಮಸ್ತೆ, ಲೈವ್ಗ್ ಸ್ವಾಗತ. ಎಂಚೊಲ್ಲರ್ ಬ್ರದರ್? ವನಸಾಂಡೆ ದಾದ ಸ್ಪೆಷಲ್? ಲೈಕ್ ಕೊರ್ಜಡ ಒಂಜಿ ಲೈಕ್ ಕೊರ್ಲೆ. ಬಲೆ ಬಲೆ ಆಲ್ವಾಸ್ ಆಲ್ವೇಸ್ welcome ಪನೊಂದುಲ್ಲೆರ್ ಸುಜಾತಕ್ಕ. ಬಲೆ ಬಲೆ welcome ಪನೊಂದುಲ್ಲೆರ್ always welcome. Roshan brother hi. ಮಲ್ಲೋಡ ಆಪುನ ಕಿನ್ಯಾಡ ಆಂಡ್ ಪಂಡುದು ಖುಷಿ ಇಪ್ಪೊಡು ಪನೊಂದುಲ್ಲೆರ್ ಸುಜಾತಕ್ಕ. ಒಂದ್ ಅಣ್ಣಗ್ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಎಂಕ್ ಬಸಾಲೆ ಸತೀಶ್ ಅಣ್ಣ ಬಸಾಲೆ. ಸುಜಾತಕ್ಕ ಬೂತಾಯಿ ಫ್ರೈ ಒಂಜಿ ದೀಲೆ ಅವೇ ಬರ್ಪೆ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಹಾಯ್ ಸುಜಾತಕ್ಕ ಅಡ್ಡಬೂರಿಯೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸುಜಾತಕ್ಕ ನಿದ್ರೆ ಬರೊಂದುಂಡು ಬರೊಂದುಂಡು ಪನೊಂದುಲ್ಲೆರ್. ಅಂದೆ ನಿದ್ರೆ ಬರೊಂದುಂಡೆ. Okay okay bye bye tension ಮಲ್ತುದು ಕುಲ್ಲುದು ನಿದ್ರೆನೆ ಬರ್ಪುಂಡು ಪನೊಂದುಲ್ಲೆರ್. ಬಾಯ್ ಬಾಯ್ ಟೆನ್ಷನ್ ಮಲ್ತ್ ಬುಲ್ತುದು ನಿದ್ರೆನೆ ಬರ್ಪುಂಡು ಪನೊಂದುಲ್ಲೆರ್ ದಯಾನಂದನ್ನೆ. ಬುಲ್ಪೊಡ್ಚಿ ದಯಾನಂದನ್ನ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಂದೆ ಬುಲ್ಪೊಡ್ಚಿ ಟೆನ್ಷನ್ ಮಲ್ಪೊಡ್ಚಿ ದಯಾನಂದನ್ನ. ದಾದ ಮಲ್ಪುನ ಆಯ್ನೆ ಆದ್ ಪೋಂಡತ್ತೆ. ಸುಜಾತಕ್ಕ ಪನೊಂದುಲ್ಲೆರ್ ಮೆಲ್ಲ ಲಕ್ಕೊಂಲೆ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್ ಸುಜಾತಕ್ಕ. ಸತೀಶ್ ಅಣ್ಣ ಲಕ್ಕೊಂಲೆವೆ ಮೆಲ್ಲ. ಮೀನ್ ಜಾಸ್ತಿ ಕೊರ್ಪುಜೆರ್ ಇತ್ತೆ ಬಾರಿ ರೇಟ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓ ಮೀನ್ ಜಾಸ್ತಿ ಕೊರ್ಪುಜೆರ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣ ರೇಟ್ ಜಾಸ್ತಿ ಆಂಡತ್ತೆ ಅಂಚಾದತ್ತೆ. ಬುಲ್ಪೊಡ್ಚಿ ಬ್ರದರ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆಲ. ಚಿಂತೆ ಚಿತೆಯನ್ನಾಗಿಸುತ್ತದೆ ಪನೊಂದುಲ್ಲೆರ್ ಸುಜಾತಕ್ಕ. ಅಂದಿಯೇ ಚಿಂತೆ ಮಲ್ತಂಡ ಚಿಂತೆ ಚಿತೆಗೆ ದಾರಿಂದ್ಲ ಉಂಡತೆ ಗಾದೆನೆ ಉಂಡು. ಕೋರಿ ಕೊನಲೆ ಅರ್ಧ ಕೆಜಿ ಮಸ್ತ್ ಜನಕ್ ಜನಕ್ಕು ಬರ್ಪುಂಡು ಪನೊಂದುಲ್ಲೆರ್. ಕೋರಿ ಕೊನಲೆ ಅರ್ಧ ಕೆಜಿ ಮಸ್ತ್ ಜನಕ್ ಬರ್ಪುಂಡು ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕ ಹಾಯ್ ರಾಜೀವ್ ಅಕ್ಕ ಎಂಚ ಉಲ್ಲರ್ ಬಾರಿ ಅಪರೂಪ ರಾಜೀವ್ ಅಕ್ಕೆ. ರಾಜೀವ್ ಅಕ್ಕ ಬರಂದೆ ಬಾರಿ ಸಮಯ ಆಂಡ್. ಹಾಯ್ ರಾಜೀವ್ ಅಕ್ಕ ಎಂಚ ಉಲ್ಲರ್ ವನಸಾಂಡೆ ದಾದಾ ಸ್ಪೆಷಲ್ ಲೈವ್ ಸ್ವಾಗತ ಇರೆಗ್. ಲೈಕ್ ಕೊರ್ಜಾಡಂಜಿ ಲೈಕ್ ಕೊರ್ಲೆ ರಾಜೀವ್ ಅಕ್ಕ ಎಂಚ ಉಲ್ಲರ್. ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಹಾಯ್ ರಾಜೀವ್ ಅಕ್ಕ ಅಂದ್ ಅಶೋಕ್ ಅಣ್ಣೆಲ ಪನೊಂದುಲ್ಲೆರ್. ರಾಜೀವ್ ಅಕ್ಕ ತೂವ ರಾಜೀವ್ ಅಕ್ಕಡ ಪಾತೆರ ಅಂದ್ರೆ ಮಸ್ತ್ ಸಮಯ ಆಂಡ್. ಹಾಯ್ ಸತೀಶ್ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ. ರಾಜೀವ್ ಅಕ್ಕ ಒಂಜಿ ಲೈಕ್ ಕೊರ್ಲೆ ಹಾಯ್ ಅಶೋಕ್ ಪಂಡೇರು ರಾಜೀವ್ ಅಕ್ಕ. ಎಂಕಲ್ನ ಪೂರ ಗುರ್ತ ಇಜ್ಜೆ ರಾಜೀವ್ ಅಕ್ಕ ಅಂದ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಎಂಕಲ್ನ ಪೂರ ಗುರ್ತ ಇಜ್ಜೆ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಬುಲ್ಪರ ಬಲ್ಲಿ ಪಂದ್ ಎನ್ನನಗ ಬೇಜಾರಾದ್ ಬುಲ್ಪಿನು ಪನೊಂದುಲ್ಲೆರ್ ದಯಾನಂದನ್ನ. ದಯಾನಂದನ್ನ ಬುಲ್ಪೊಡ್ಚಿ ಟೆನ್ಷನ್ ಮಲ್ಪೊಡ್ಚಿ. ರಾಜೀವ್ ಅಕ್ಕ ಬಿಜಿ ಪನೊಂದುಲ್ಲೆರ್. ಅಂದೆ ರಾಜೀವ್ ಅಕ್ಕ ಬಿಜಿ ಇತ್ತರ. ಓಕೆ ಓಕೆ ಈರ್ನ ಮೆಗ್ದಿ ಎಂಚ ಉಲ್ಲೆರ್ ಇತ್ತೆ. ರಾಜೀವ್ ಅಕ್ಕ ಈರ್ನ ಮೆಗ್ದಿ ಎಂಚ ಉಲ್ಲೆರ್. ಹಾಯ್ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕಲ. ರಾಜೀವ್ ಅಕ್ಕ ಅನಸೂಯ ಅಕ್ಕಲ ಇರೆಗ್ ಹಾಯ್ ಪಂಡೆರ್ ಅವೇ. ಅನಸೂಯ ಅಕ್ಕ ರಾಜೀವಿ ಅಕ್ಕ ದಾದೆ ಸಮಾಚಾರ ಅಂದ್ ಸುಜಾತ ಅಕ್ಕ ಕೇನೊಂದುಲ್ಲೆರ್. ಅನಸೂಯ ಅಕ್ಕ ರಾಜೀವಿ ಅಕ್ಕ ದಾದೆ ಸಮಾಚಾರ ಅಂದ್ ಸುಜಾತ ಅಕ್ಕ ಕೇನೊಂದುಲ್ಲೆರ್. ಯಾನ್ಲ ಫುಲ್ ಬ್ಯುಸಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಸತೀಶ್ ಅಣ್ಣೆಲ ಫುಲ್ ಬ್ಯುಸಿಗೆ ಪನೊಂದುಲ್ಲೆರ್ ತುಲೆ. ಸುಜಾತಕ್ಕ ಪನೊಂದುಲ್ಲೆರ್ ಯಾನ್ಲ ಫುಲ್ ಬ್ಯುಸಿ ಪನೊಂದುಲ್ಲೆರ್. ಮಾತೆರ್ಲ ಫುಲ್ ಬ್ಯುಸಿ ಉಲ್ಲೆರ್ ಇತ್ತೆ ಕಮೆಂಟ್ ಮಲ್ಪುನೈಟ್ ಬ್ಯುಸಿ ಉಲ್ಲೆರ್ ಅತೆ ಸುಜಾತಕ್ಕ ಪೂರ ಬ್ಯುಸಿ ಉಲ್ಲೆರ್ ತುಲೆ ಸತೀಶ್ ಅಣ್ಣೆಲ ಬ್ಯುಸಿ ಉಲ್ಲೆರ್ ಈರ್ಲ ಬ್ಯುಸಿ ಉಲ್ಲೆರ್ ಕಮೆಂಟ್ ಮಲ್ಪುನೈಟ್ ಬ್ಯುಸಿ ಉಲ್ಲೆರ್ ಇತ್ತೆ ಲೈವ್ ಉಲ್ಲೆರ್ ಅತ್ತ ಅಂಚ. ಪನೊಡು ಅಕ್ಕ ಅಂದ್ ಅನಸೂಯ ಅಕ್ಕ ಪನೊಂದುಲ್ಲೆರ್. ಗ್ಯಾಸ್ ಇಜ್ಜಿ ಫುಲ್ ಬಿಸಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಂದ್ ಗ್ಯಾಸ್ ಇಜ್ಜಿ ಅತ್ತೆ ದಿಕ್ಕೆಲ್ದ ಬರಿಟ್ ಕುಲ್ಲೊಡತ್ತೆ ಅಂಚ ಫುಲ್ ಬಿಸಿ ಬಿಸಿ ಆಪುಂಡು ಇತ್ತೆ ಬಿಸಿ ದೊಂಬುಲ ಜಾಸ್ತಿ ಉಂಡತ್ತ ಅಂಚ. ಗ್ಯಾಸ್ ಇಜ್ಜಿ ಫುಲ್ ಬಿಸಿ. ಸತೀಶನ್ನ ಬ್ಯುಸಿ ಉಪ್ಪುವೆರ್ ಬಯಕೆದ ತಿಂದ್ ಅಂದಂದ ಆರ್ ಬಯಕೆದ ತಿಂದ್ ಫುಲ್ ಬ್ಯುಸಿ ಉಲ್ಲೆರ್ ಸತೀಶನ್ನೆ. ಇನಿ ಬಯಕೆದ ಪೂರ ತಿನ್ಯತ್ತ ಅಂಚ. ಕೈಪುಲ ಇಜ್ಜಿ ಗ್ಯಾಸ್ಲ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶನ್ನೆ. ಕೈಪುಲ ಇಜ್ಜಿ ಗ್ಯಾಸ್ಲ ಇಜ್ಜಿ ಅತೆ. ಅಶು ಬತ್ತೆರ್ ಹಾಯ್ ಅಶು ಎಂಚೊಲ್ಲರ್ ಲೈವ್ ಗ್ ಸ್ವಾಗತ ವನಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜಡ ಒಂಜಿ ಲೈಕ್ ಕೊರ್ಲೆ Ashu. Drama practice Yakshagana practice so busy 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 ಪನೊಂದುಲ್ಲೆರ್ ಸುಜಾತಕ್ಕ ಅಂದೆ. ಓ ಪ್ರಾಕ್ಟೀಸ್ ಇತ್ತಾರ ಡ್ರಾಮಾ ಯಕ್ಷಗಾನ ಪೂರ. Okay okay Ashu like done okay thank you. ನಾ ಸೂಪರ್ ಪನೊಂದುಲ್ಲೆರ್ ಅಶು ಅಶು. ಓಕೆ ಓಕೆ ದಾದ ಸ್ಪೆಷಲ್ ಇರ್ನ ವನಸಂಡೆ ಅಶು. ಕನಕ ಆತುಜಿ full busy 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 ಪನೊಂದುಲ್ಲೆರ್ ಸತೀಶನ್ನೆ. Blue ಇಲ್ಲ ನನಗೆ ಇಲ್ಲಿ. ಓ ಚಾನೆಲ್ ಉಂಡೆ ಅಶು ಇರ್ನ. ಚಾನೆಲ್ ಉಂಡಾ ಇರ್ನ ಎಂಕ್ ಗೊತ್ತೇ ಇಜ್ಜತೆ. ದಿಕ್ಕೆಲ್ ಇಜ್ಜೆ ಕನಕ್ ಇಜ್ಜೆ ಪನೊಂದುಲ್ಲೆರ್ ಅನುಸೂಯ ಅಕ್ಕ. ಇಜ್ಜಿಗೆ ಕನಕ್ಲ ಇಜ್ಜಿಗೆ. ದಿಕ್ಕೆಲ್ ಇಜ್ಜೆ ಕನಕ್ ಇಜ್ಜೆ ಇಂದ್ ಅನುಸೂಯ ಅಕ್ಕ ಪನೊಂದುಲ್ಲೆರ್. ಸುಜಾತಕ್ಕ ಡ್ರಾಮಾ ಯಕ್ಷಗಾನ ಪೂರ ಮಲ್ಪುವರ ಅಂದ್ ಕೇನೊಂದುಲ್ಲೆರ್ ಅಶೋಕನ್ನೆ. ಸುಜಾತಕ್ಕ ಡ್ರಾಮಾ ಯಕ್ಷಗಾನ ಪೂರ ಮಲ್ಪುವರ ಅಂದ್ ಕೇನೊಂದುಲ್ಲೆರ್ ಅಶೋಕನ್ನೆ. ದಯಾನಂದನ್ ಯಾನ್ ಹೋಟೆಲ್ಡ್ ಚಪಾತಿ ತಿಂದ್ ಬತ್ತಿನಿ ದಾಯೆ ಪಂಡ ಏರ್ ಮಲ್ತ್ ಕೊರ್ಪುನಗುಲು ಅಂಚ ಹೋಟೆಲ್ಡೆ ತಿಂದ್ ಬರ್ಪುನಿ ಯಾನ್ ಪನೊಂದುಲ್ಲೆರ್ ದಯಾನಂದನ್ನೆ. ಹೋಟೆಲ್ಡೆ ಚಪಾತಿ ತಿಂದ್ ಬತ್ತೆರ್ ಇಲ್ಲಡ್ ಏರ್ಲ ಇಜ್ಜತ್ತ ಮಲ್ತ್ ಕೊರ್ರ ಅಂಚ ಹೋಟೆಲ್ಡೆ ತಿಂದ್ ಬತ್ತೆ ಯಾನ್ ಚಪಾತಿ ಪನೊಂದುಲ್ಲೆರ್ ದಯಾನಂದನ್ನೆ. ಬ್ಲೂ ಇದ್ರೆ ಬರ್ತಾ ಇರಾಕ್ ಖುಷಿ ಪನೊಂದುಲ್ಲೆರ್ ಇಲ್ಲಾಂದ್ರೆ ಬರಲ್ಲ. ಏನು ಅಶು ಬ್ಲೂ ಇದ್ರೆ ಬರ್ತಾ ಇರಾಕ್ ಖುಷಿ. ಎಂಕ್ ದಾದಂದೆ ಗೊತ್ತಾಯಿಜಿ. ಕನಕ್ ಉಂಡು ದಿಕ್ಕೆಲ್ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶನ್ನೆ. ಕನಕ್ ಉಂಡುಗೆ ದಿಕ್ಕೆಲ್ ಇಜ್ಜಿಗೆ. ಬಾಯ್ ಶುಭರಾತ್ರಿ ಆಲ್. ಬಾಯ್ ಪನೊಂದು ಅಶು ಓಕೆ ಓಕೆ ಅಶು ಈತ್ ಪೊರ್ತು ಲೈವ್ ಬತ್ತರ ಸಪೋರ್ಟ್ ಮಲ್ತಾರ್ ಮಸ್ತ್ thanks Ashu. Bye good night ಇರೆಗ್ಲ. ಅಂದ್ ಅಶೋಕಣ್ಣ ಅಂದ್ ಸುಜಾತಕ್ಕ ಪನೊಂದುಲ್ಲೆರ್. ಯಾನ್ ಯಕ್ಷಗಾನ ಕಲ್ತೊಂದು ಉಲ್ಲೆ ಇತ್ತೆ ಪನೊಂದುಲ್ಲೆರ್ ಅನುಸೂಯ ಅಕ್ಕ. ಓ ಅನುಸೂಯ ಅಕ್ಕಲ ಇತ್ತೆ ಯಕ್ಷಗಾನ ಕಲ್ತೊಂದುಲ್ಲೆರ್ಗೆ. ಅಶೋಕಣ್ಣ ಒಂಜಿ ಪ್ಲೇಟ್ ಗೋಲಿ ಬಜೆ ಉಂಡು ಬಲೆ ತಿನ್ಕ ಪನೊಂದುಲ್ಲೆರ್ ಸತೀಶನ್ನೆ. ಅಶೋಕಣ್ಣ ಒಂಜಿ ಪ್ಲೇಟ್ ಗೋಲಿ ಬಜೆ ಉಂಡುಗೆ ಬಲೆ ತಿನ್ಕಂದ್ ಅಶೋಕ್ ಸತೀಶನ್ನೆ ಪನೊಂದುಲ್ಲೆರ್ ಅಶೋಕಣ್ಣಗ್. ಅಂದೆ ಗುಡ್ ಸುಜಾತಕ್ಕ ವಾ ಡ್ರಾಮಾ ಕಂಪೆನಿಡ್ ಪನೊಂದುಲ್ಲೆರ್ ಅಶೋಕನ್ನೆ. ನನ ಎನ್ನ ಜೀವನ ಪೂರ್ತಿ ಹೋಟೆಲ್ಗೆ ಗತಿ ಆಂಡ್ ಪನೊಂದುಲ್ಲೆರ್ ದಯಾನಂದನ್ನೆ. ದಾಯೆ ದಯಾನಂದನ್ ಅಂಚನೆ ಪನ್ಪರ್. ಅಂಚ ಪನೊಡ್ಚಿ. ಅಶು ಓಕೆ ಪನೊಂದುಲ್ಲೆರ್ bye bye Ashu okay bye good night. ನಿಕಲ್ನ ಊರುಡು ಜಾತ್ರೆ ಅಷ್ಟಮಿ ಬೊಕ್ಕ ಚೌತಿಗ್ ಮಾತ ಎಂಕ್ಲೆಗ್ ಪ್ರೋಗ್ರಾಮ್ ದೆತ್ತ್ ಕೊರ್ಲೆ ಪನೊಂದುಲ್ಲೆರ್ ಸುಜಾತಕ್ಕ. ಓಕೆ ಓಕೆ ಸುಜಾತಕ್ಕ. ಪ್ರೋಗ್ರಾಮ್ ದೆತ್ತ್ ಕೊರ್ಕ. ದಾಲ ಇಂಚ ಅಷ್ಟಮಿ ಚೌತಿದಪಗ ಪೂರತೆ ಜಾತ್ರೆದಪಗ ಪೂರ. ಇತೊರ್ದು ಗೊತ್ತಿಜ್ಜಾಂಡತ್ತೆ. ನನ ಗೊತ್ತಾಂಡತ್ತೆ ಓಕೆ ಓಕೆ. ದಿಕ್ಕೆಲ್ ಪಾಡ್ಲೆ ಸತೀಶಣ್ಣ ಪನೊಂದುಲ್ಲೆರ್ ಅನುಸೂಯ ಅಕ್ಕ. ಅನಸೂಯ ಅಕ್ಕ ಯಕ್ಷಗಾನ ಮಲ್ಪುವೆರಾ ಅಂದ್ ಅಶೋಕನ್ನೆ ಕೇನೊಂದುಲ್ಲೆರ್. ಪಂಚಜನ್ಯ ಪ್ರತಿಷ್ಠಾನ ಕುಡ್ಲ. ಪಂಚಜನ್ಯ ಪ್ರತಿಷ್ಠಾನ ಕುಡ್ಲಗೆ ಓಕೆ ಓಕೆ. ದಿಕ್ಕೆಲ್ ಪಾಡ್ರೆಗ್ ಜಾಗ ಇಜ್ಜಿ ಅನಸೂಯಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೆ. ಏರ್ಲ ಇಜ್ಜೆರತೆ ಅಂಚ ಪನೊಂದುಲ್ಲೆರ್ ದಯಾನಂದನ್ನೆ. ಬೊಕ್ಕ ಯಕ್ಷಗಾನ ಯಕ್ಷ ಯಕ್ಷ ವೈಶಂ ಯಕ್ಷ ವಿಷಂ ಅವು ದಾದ ಮಾರ್ರೆ ಯಕ್ಷ ವೈಶ್ಯಮ ಯಕ್ಷ ವೈಶ್ಯಂ ಯಕ್ಷ ವೈಶ್ಯಂ ಯಕ್ಷಗಾನ. ಅಂದೇ ಸುಜಾತಕ್ಕ ಪನೊಂದುಲ್ಲೆರ್ ಅಶೋಕನ್ನೆ. ಯಕ್ಷಗಾನ ಜೋಕುಲು ಮಲ್ಪೆರ್ ಯಾನ್ ಇತ್ತೆ ಕಲ್ಪುನು ಅಣ್ಣ ಪನೊಂದುಲ್ಲೆರ್. ಯಕ್ಷಗಾನ ಜೋಕುಲು ಮಲ್ಪೆರ್ ಅನಸೂಯಕ್ಕ ನಾರ್ಲ ಇತ್ತೆ ಕಲ್ಪುನ್ಗೆ. ಬಾಯ್ ಜೆಪ್ಪುನು ಬಾಯ್ ಪನೊಂದುಲ್ಲೆರ್ ದಯಾನಂದನ್ನೆ. ಓಕೆ ಓಕೆ ದಯಾನಂದನ್ ಮಲ್ತೊನೊಡ್ಚಿ. Okay bye good night sweet dreams ದಯಾನಂದನ್ನ tension ಮಲ್ತೊನೊಡ್ಚಿ. ಅನಸೂಯಕ್ಕ ಅಶೋಕನ್ನೆ ಪನೊಂದುಲ್ಲೆರ್. ದಿಕ್ಕೆಲ್ಗ್ ಜಾಗ ಇಜ್ಜಿಂಡ ಮಂಗಳ ಗ್ರಹಟ್ ಜಾಗ ದೆತೊನ್ಲೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣಗ್. ದಿಕ್ಕೆಲ್ ಪಂಡ ಜಾಗ ಇಜ್ಜಿ ಪಂಡೆರ್ತ ಸತೀಶ್ ಅಣ್ಣೆ ಮಂಗಳ ಗ್ರಹಟ್ ಜಾಗ ದೆತೊನೊಡುಗೆ ಸತೀಶ್ ಅಣ್ಣ ಅವೇ ಅವ್ಲೆ ಪೋದು ದಿಕ್ಕೆಲ್ ಪಾಡ್ಲೆರ್. ಅಲ್ಪ ಕೊರ್ಪುನ ಜಾಗ ಉಂಡೇ ದಿಕ್ಕೆಲ್ ಪಾಡ್ರೆಗಿಂದ್ ಸತೀಶ್ ಅಣ್ಣೆ ಕೇನೊಂದುಲ್ಲೆರ್. ಸುಜಾತಕ್ಕ ಗುಡ್ ನೈಟ್ ಮಾತೆರೆಗ್ಲಾ ಪನೊಂದುಲ್ಲೆರ್. ಓಕೆ ಓಕೆ ಸುಜಾತಕ್ಕ ಈತ್ ಪೊರ್ತು ಲೈವ್ ಗ್ ಬತ್ತ್ ಸಪೋರ್ಟ್ ಮಲ್ತರ್ ಮಸ್ತ್ thanks ಇರೆಗ್ಲಾ. Good night bye sweet dreams. ನನ ಯಾನ್ಲ ಲೈವ್ ಎಂಡ್ ಮಲ್ಪುನು. ಮಾತೆರೆಗ್ಲಾ ಗುಡ್ ನೈಟ್. ಮಾತೆರೆಗ್ಲಾ ಗುಡ್ ನೈಟ್ ಬಾಯ್. ಇಂಚನೆ ಸಪೋರ್ಟ್ ಇಪ್ಪಡ್ ನಿಗಲ್ನ ಏಪಲ. ಏರ್ ಪೂರ ಲೈವ್ ಬತ್ತ್ ಸಪೋರ್ಟ್ ಮಲ್ತೆರ ಮಾತೆರೆಗ್ಲಾ ಧನ್ಯವಾದ. ಮಾತೆರೆಗ್ಲಾ thanks. ಉಂಡಿಯೇ ಸೂರ್ಯ ಅಡಕೇನ್ಲೇ ಪನೊಂದುಲ್ಲೆರ್. ಜಾಗ್ರತೆ ದಯಾನಂದನ್ನ ಪನೊಂದುಲ್ಲೆರ್ ಅನಸೂಯಕ್ಕ. ದಯಾನಂದನ್ನ ಜಾಗ್ರತೆ ಅನಸೂಯಕ್ಕ ಪನೊಂದುಲ್ಲೆರ್. ಉಂಡಿಯೇ ಸೂರ್ಯ ಅಡಕೇನ್ಲೇ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಗುಡ್ ನೈಟ್ ಆಲ್ ಪನೊಂದುಲ್ಲೆರ್ ಅಶೋಕ್ ಅಣ್ಣೆ. ಸತೀಶನೆಲ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಎಲ್ಲೆ ಬಲೆ ಪೂರ ಪಾತೆರ್ಗ ಪನೊಂದುಲ್ಲೆರ್. ಓಕೆ ಓಕೆ ಎಲ್ಲೆ ಬಲೆ ಮಾತೆರ್ಲ. ಎಲ್ಲೆ ಮಾಲ್ ಕೊನಪ್ಪೆ ಬಲೆ ಪೂರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಓಕೆ ಓಕೆ ಸತೀಶ್ ಅಣ್ಣ ಇರೆಗ್ಲ good night. Good night all friend ಪನೊಂದುಲ್ಲೆರ್ ಅನಸೂಯಕ್ಕ. ಓಕೆ ಓಕೆ ಮಾತೆರೆಗ್ಲ good night bye sweet dreams take care bye bye good night all.